ಬಂಧುಗಳೇ ನಮಸ್ಕಾರ. ಈ ಸರ್ತಿ ನನೊಂಜಿ ಹೊಸ ತುಳು ಸಿನಿಮಾದ ಕಲಾವಿದರನೊಟ್ಟಿಗೆ ನಮ್ಮ ಪಾತೆರಂದುಲ್ಲ ಪೇಪರ್ ಸ್ಟೂಡೆಂಟ್. ಇದರೊಟ್ಟಿಗೆ ಈ ಸಿನಿಮಾ ನಮ್ಮ ಕುಡ್ಲದ ಸಿನಿಮಾ ಥಿಯೇಟರ್ಗೆ ಬರ್ತದನು. ಮೊನ್ನೆ 13ನೇ ತಾರೀಕಿಗೆ ಈ ಸಿನಿಮಾ ರಿಲೀಸ್ ಆತಂಡು. ಈ ಸಿನಿಮಾದ ವಿಚಾರಡು ಸಿನಿಮಾದ ನಿರ್ದೇಶಕರು ಅಂಚನೆ ಸಿನಿಮಾದ ಕಲಾವಿದರ್ನಕ್ಲಿ ಆರ್ಟಿಸ್ಟ್ನಕ್ಲಿ ನಮ್ಮೊಟ್ಟಿಗೆ ಪಾತೆರಲ್ಲರು ಪೇಪರ್ ಸ್ಟೂಡೆಂಟ್ ಪನಪನ ಒಂಜಿ ವಿಭಿನ್ನ ಶೈಲಿದ ತುಳು ಸಿನಿಮಾ. ಈ ಸಿನಿಮಾದ ನಿರ್ದೇಶಕರಾಯನ ವಾದಿರಾಜ್ ಉಪ್ಪೂರು ಅಂಚನೆ ಈ ಸಿನಿಮಾದ ಕಲಾವಿದರಾಯನ ಹರ್ಷಿತ್ ಶೆಟ್ಟಿ ಬೊಕ್ಕ ಯಶಸ್ವಿ ದೇವಾಡಿಗ ನಮ್ಮೊಟ್ಟಿಗೆಲ್ಲರು ನಾನು ಮಾತೆರೆಲ್ಲ ಈ ಒಂಜಿ ಆ ಶೋಗು ನಿಕ್ಲ ಮಾತೆರೆಲ್ಲ ಪರವಾದ ಮೋಕೆಡು ಎದ್ಕೊಳ್ಬೇಕು. ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ಎಸ್ ಬಂದಲೆ ಯಾನು ಪಾತೆರಂದು ಪೋಪಲೆಕ್ಕನೆ ಬ್ರೇಕ್ ದಿತ್ತನು ಬೊಕ್ಕ ನಮ್ಮೊಟ್ಟಿಗೆ ಪಿರರಡ್ಡು ಕಲಾವಿದರೆಲ್ಲ ಈ ಒಂಜಿ ಪಾತೆರ ಕತೆ ಸೇರಿರಲಿರು ಸಲೋಮಿ ಡಿಸೋಜಾ ಬೊಕ್ಕ ಸಚಿನ್ ಕುಂಬಳೆ. ಯಾನು ಸುರಿಕೆ ಪಂಡೆ ಒಂಜಿ ವಿಭಿನ್ನ ಶೈಲಿದ ಸಿನಿಮಾ ಅಂದು ಪುದರೇ ಭಾರಿ ವಿಭಿನ್ನವಾದುಂಡು ಉಪ್ಪೂರ್ರೆ. ಕೆಲಗೆ ಉಪ್ಪೂರು ಅಂತ ಪನ್ನಾಗ ನೆನಪಾಪುನಿ ಮಾರಿಬಲೆ ಸಿನಿಮಾ ಅದು ಸರ್. ಮಾರಿಬಲೆ ಸಿನಿಮಾ ದಿತ್ತನಾರು ವಾದಿರಾಜ್ ಉಪ್ಪೂರ್ ಮೇರ್ನ ಅಮ್ಮೀರ್ ಅತ್ತೆ. ಎಸ್ ಯಾನು ಇಂಚನೆ ಪಾತೆರೊಂದು ಪೋನಾಗ ವಾದಿರಾಜ್ ಇಡಕ್ಕೇಂಟೆ ಇರು ಮಾರಿಬಲೆ ಸಿನಿಮಾ ಮಾಡಿದಲ್ಲ ವರ್ಕ್ ಮಂತ್ದಾರ ಅಂತ ಇಜ್ಜಿ ಬಂಡ್ರೆ ಸ್ಕ್ರಿಪ್ಟ್ ಮಾತಾ ಪತ್ತೊಂದು ಅಂಚಿ ಪೋವೊಂದಿತ್ತೆ ಅಂತ. ಕೃಷ್ಣಪ್ಪ ಉಪ್ಪೂರ್ ಅರ್ನ ಸುಪುತ್ತರೆ ವಾದಿರಾಜ್ ಉಪ್ಪೂರ್ ಇನಿ ಹೊಸ ಬಗೆತ ಒಂಜಿ ಸಿನಿಮಾನ ನಮ್ಮ ಎದುರ್ಕೊಂಡಿದ್ದಾರೆ. ಸ್ಟೂಡೆಂಟ್ ಪೇಪರ್ ಸ್ಟೂಡೆಂಟ್ ಮತ್ತೆ ಸರಿ. ಆ ಸಿನಿಮಾ ದಾಯಿಗೆ ಅಂಚಪುದಾರು ಬೊಕ್ಕ ಆ ಸಿನಿಮಾದ ಕತೆನದಾದ ಪುರ ಹೊಸ ಆ್ಯಕ್ಟರ್ ನಕಲು ಬೊಕ್ಕ ಆಯ್ತ ಆ ಸಿನಿಮಾದ ಮ್ಯೂಸಿಕ್ ಇಂಚ ಬೊಕ್ಕ ಒಟ್ಟು ಆ ಸಿನಿಮಾಡು ದಾದ ಮಾತ ನಡತಂಡು ಆ ಸಿನಿಮಾದ ಮೇಕಿಂಗ್ ದಾದ ನೀನು ಮಾತ ನಮ್ಮೊಟ್ಟಿಗೆ ಮೆಕ್ಕಲು ಪಟ್ಟೊಂಡ್ರೆ ಇರಲಿರು. ಏನು ವಾದಿರಾಜ್ ಉಪ್ಪುರ ಎರಡನೇ ಕೇಂದ್ರ ಸುರುಕಾದು ಮಾರಿಬಲೆತ್ತ ಒಂಜಿ ಬಾರಿ ಮಲ್ಲ ಪುದರ್ ನಮ್ಮ ನಡುಟು ತುಳು ಇಂಡಸ್ಟ್ರಿಡ್ ಕೃಷ್ಣಪ್ಪ ಉಪ್ಪೂರು ಕೊರತು ಕೊರ್ನಾರು ತೊಜಪಾದ ಕೊರ್ನಾರು ಬೊಕ್ಕ ಒಂಜಿ ತುಳುತ ಸಿನಿಮಾ ರಂಗಗಳ ಒಂಜಿ ಪೆರ್ಮೆ ಬಾರಿ ಮಲ್ಲ ಅಂತ ನೆತ್ತೆರಡೆ ಇರ್ಲ ಬೈದಾರು ಅದೇ ಪರಪ್ ಈರ್ ತುಳು ಸಿನಿಮಾ ಮನಪೆರ ಪಿದಾಡ್ನ ಪೊರ್ತುಡು ಈರಡ ವಾ ಟೈಪ್ದ ಸಿನಿಮಾ ಕೊನೋಡು ನಮ್ಮ ಸುಮಾರು ಸಿನಿಮಾ ಒಂಜಿ ಸ್ಟೀರೋ ಟೈಪ್ದ ಸಿನಿಮಾ ಬತ್ತನ ತುಯ್ಯ ನಮ್ಮ ಅತ್ತಂಡ ಟೋಟಲ್ ಕಾಮಿಡಿ ಸಿನಿಮಾಸ್ ಈರೆಗೆ ವಾ ಪ್ಲ್ಯಾನ್ ಇತ್ತಂಡು ಬೊಕ್ಕ ಇರ ಪ್ಲ್ಯಾನ್ ಅವು ಈರೆಗೆ ಬೋಡಿತ್ತಲಕ ಎಕ್ಸಿಕ್ಯೂಷನ್ ಆಂಡ ಎಂಚ ಸ್ಟಾರ್ಟ್ ಮಲ್ಪನಾಗ ಒಂಜಿ ತುಳುತ ಯೂಶ್ವಲ್ ಚಾನಲ್ ಬುಡ್ದು ಒಂಜಿ ಅಂತ ಚೂರು ವಿಭಿನ್ನ ಆಯ್ನ ಸ್ಟೋರಿ ಮಲ್ಪುಗ ಪನ್ಪಿನೇ ಒಂಜಿ ಮೈಂಡ್ ಇಡಿತ್ತೇನೆ. ಸೊ ಅಂಚ ಥಿಂಕ್ ಮಲ್ಪನಾಗ ಈ ಸ್ಟೂಡೆಂಟ್ ಲೈಫ್ದ ಬಗ್ಗೆ ರಿಲೇಷನ್ಶಿಪ್ಸ್ ಆವಡು ಫ್ರೆಂಡ್ಶಿಪ್ಸ್ ಆವಡು ಪ್ಲಸ್ ಡ್ಯಾನ್ಸ್ ಬೇಸ್ಡ್ ಸಬ್ಜೆಕ್ಟ್ ಅಂಚಿನ ಮಸ್ತ್ ಬೈದು ಎಂಕೊಂಜಿ ಉಂದಾಂಡು ಮೀನ್ಸ್ ಮಸ್ತ್ ಮಲ್ದು ಜೇರ್ ಅಂಚಿನ ಪ್ಯೂರ್ಲಿ ಸ್ಟೂಡೆಂಟ್ ರಿಲೇಟೆಡ್. ಸೊ ಐ ಥಾಟ್ ಒಂಚೂರು ಚಾಲೆಂಜಿಂಗ್ ಆಂಡಲ್ಲ ಮಲ್ಪೊಲಿ ಪನ್ಪಿನ ಒಂಜಿ ಭಾವನೆ ಬರ್ತನೆ. ಸೊ ಅಂಚ ಸ್ಟಾರ್ಟ್ ಮಲ್ತ. ಎಸ್ ಇತ್ತು ಸುದೀರ್ಘ ಅವಧಿ ಅತ್ತಂಡ ಲೇಟ್ ಆದ ಸಿನಿಮಾ ಫೀಲ್ಡ್ಗೆ ಎಂಟ್ರಿ ಆಯಾರ ಎಂಚ ಆಲ್ಮೋಸ್ಟ್ ಅರೌಂಡ್ 15 years ಲೇಟ್ ಇದ್ದೆ ಬಡೋಲಿ. ಆ್ಯಸ್ ಸೂನ್ ಎನ್ ಎಜುಕೇಷನ್ ಕಂಪ್ಲೀಟ್ ಆಗಿ ಕೂಡಲೇ ಸೇಮ್ ಪೀರಿಯಡ್ ಅಬ್ರಾಡ್ ಪೋಯೆ. ಐ ವಾಸ್ ದೇರ್ ಫಾರ್ 16 years. ಬಟ್ ಒಂದೊಂಜಿ ಫಿಲ್ಮ್ ಮಲ್ಪೊಡು ಪನ್ಪಿನ ಇತ್ತುಂಡು ದುಮ್ಮುಡು ದಿಂಚಿಲ್ಲ. ದೆನ್ ಓಕೆ ಇತ್ತೆ ಕರೆಕ್ಟ್ ಟೈಮ್ ನನ್ನ ಲೇಟ್ ಮಲ್ತನ ನನ್ನ ದುಂಪು ಅದು ಸ್ಟಾರ್ಟ್ ಮಲ್ತ್ಬಿಟ್ಲಿ. ಎಸ್ ವಾದಿರಾಜ್ ಉಪ್ಪೂರ್ ಈ ಸಿನಿಮಾದ ನಿರ್ದೇಶಕರ್ಲ ಅಂದು ಅಂಚನೆತ ನಿರ್ಮಾಪಕರ್ಲ ಬೊಕೈತ ಸ್ಕ್ರಿಪ್ಟ್ ರೈಟರ್ಲ ಸಾಹಿತ್ಯಲ ವಾದಿರಾಜ್ ಉಪ್ಪೂರ್ನ ವಾದಿರಾಜರೇ ಯಾನು ಮಿಕ್ಕಿನ ನಾಡೆ ಬರ್ಪನೆಗೆ ತುಂಬ ಪಿರೋರ ಕೇನ್ ಹಾಕಿದನ ಇರ್ತೆ ಈ ಸಿನಿಮಾಗೆ ಟೀಮ್ ರೆಡಿ ಮನ್ಪನಾಗ ಆರ್ಟಿಸ್ಟ್ ನಕ್ಲಿನ ಹೀರೋಯಿನ್ ಎಂಚ ವಾ ನೆಲ್ಲಿಟ್ಟಾಕ್ಲಿನ ಆಯ್ಕೆ ಮಂತಾರೆ ದಾಯ್ಕೆ ಎಂಡೆ ಬಂಡ ನಮ್ಮಲ್ಲಿ ಪೊಂಜಿ ಟ್ರೆಂಡ್ ಉಂಟು ತುಳು ಸಿನಿಮಾ ಮುನ್ಪನಾಗ ಹರ್ಷಿತ್ರೆ ಭಾರಿ ಸ್ಟಾರ್ ಮಲ್ಲ ಸ್ಟಾರ್ ನಕ್ಲೆ ಪಾಡೋಡು ನೈಕೆ ಗಂಡೆ
ಎಂಚ ಇರು ಸೆಲೆಕ್ಷನ್ ಮಾಡ್ತಾರೆ ವಾಟ್ ಬೇಸ್ ಇಸ್ ಇರ್ನದಾದ ವಿಷನ್ ಎಂಚ ಇತ್ತು ಇದಾದಾಯ್ತು ಇರ ಕಲ್ಪನೆ ದಾದಾಯ್ತು ಓಕೆ ಫಸ್ಟ್ ಆಫ್ ಆಲ್ ಒಂಜಿ ಫ್ರೆಶ್ ಫೇಸ್ ದೊಟ್ಟಿಗೆ ವರ್ಕ್ ಮಲ್ಪುನ ಒಂಜಿ ಆಸೆ ಇರ್ತೇನೆ ಅಂಚಾದ ಎಂಕ್ಲೆ ಆಡಿಷನ್ ಮಲ್ತದೆ ಪೂರ ಆರ್ಟಿಸ್ಟ್ ನಕ್ಲೇನ್ ಸೆಲೆಕ್ಟ್ ಮಾಡ್ತೀನಿ ಬಟ್ ಬಿಫೋರ್ ಆರ್ಟಿಸ್ಟ್ ಎಂಚ ಒಂದು ಪಡ್ಬಣ್ಣ ಒಂಚೂರು ಡ್ಯಾನ್ಸ್ ಬ್ಯಾಕ್ಗ್ರೌಂಡ್ ಇತ್ತಿನಕ್ಲೆ ಆ್ಯಕ್ಟಿಂಗ್ ಇಂಟ್ರೆಸ್ಟ್ ಇತ್ತಿನಕ್ಲೆ ಅಂಚಿನ ಟೀಮನ್ನು ಸೆಲೆಕ್ಟ್ ಮಾಡ್ತೀನಿ ಡ್ಯಾನ್ಸ್ ಬ್ಯಾಕ್ಗ್ರೌಂಡ್ ಸಿನಿಮಾ ಮಾಡೋದು ಡ್ಯಾನ್ಸ್ ಜಾಸ್ತಿ ಉಂಟಾ ಅಂತ ಡ್ಯಾನ್ಸ್ ಒಂದು ಕಾಂಪಿಟೇಷನ್ದ ಸುತ್ತಮುತ್ತ ಆಪಿನ ಸ್ಟೋರಿ ಅಂಚಾದ ಒಂಚೂರು ಡ್ಯಾನ್ಸ್ ಅಡ್ವಾನ್ಸ್ ಲೆವೆಲ್ ಡ್ಯಾನ್ಸ್ ಗೊತ್ತಿತ್ತಿನಕ್ಲು ಇತ್ತಿನ ಬೆಟರ್ ಪಂಪಿನ ಒಂಜಿ ಭಾವನೆ ಇತ್ತು ಸೊ ಆ ಒಂಜಿ ನೆಟ್ ಇರು ಅಂತಾರೆ ಅರ್ಷಿತ್ರೆ ಇರು ಎಸ್ ಈ ಒಂಜಿ ಸಿನಿಮಾಗೆ ಬಂದಾಗ ಬಹುಶಃ ಸುರುತ ಸಿನಿಮಾ ಇರ್ನ ಅದೇ ಇಂಚ ಇರೆಗ್ ಈ ಸಿನಿಮಾ ಇರ್ನ ರೋಲ್ ಬೊಕ್ಕ ಮೇಕಿಂಗ್ ಟೈಮ್ ಬೊಕ್ಕ ಎಂಟೈರ್ ಹೊಸ ಟೀಮ್ ಅಂತೆ ಇಂಚ ಇರೆಗ್ ಫೀಲ್ ಆಂಡ್ ಅತನ ಇರ ಎಕ್ಸ್ಪೀರಿಯನ್ಸ್ ಓಕೆ ಸೊ ಅವೇ ಐತೆ ಓದಿರೋ ಸರ್ಪನ್ ಲೇಖನೆ ಆಡಿಷನ್ ಥ್ರೂ ಸೆಲೆಕ್ಷನ್ ಮಾಡ್ತೀರಿ ಅವಳು ಸುರತ್ಕಲ್ಗೆ ಆಡಿಷನ್ ಬೋದಿತ್ತ ಅವಳು ಸೆಲೆಕ್ಷನ್ ಆದ ಕನ್ಫರ್ಮೇಷನ್ ಮಾತಾಡು ಸೊ ಇಂಚ ಶೂಟಿಂಗ್ ದ ಪ್ಲಾನ್ ಎಂದು ಡಿಸೈಡ್ ಆಂಡು ಶೂಟಿಂಗ್ ಅಪ್ಪಾಗ ಹೆಂಗೆ ಫಸ್ಟ್ ಟೈಮ್ ಪಂಡ ಏನು ಹಿಡಿದುಂಬು ಅಂತೆ ಸೀರಿಯಲ್ಸ್ ಅವು ಒಂದು ಮಂತೊಂದು ಬಂದಿತ್ತೆ ಫಿಲ್ಮ್ ಫಸ್ಟ್ ಇಟ್ಲ ತುಳು ಇಂಡಸ್ಟ್ರಿಡ್ ಒಂದು ಫಸ್ಟ್ ಹೆಂಗೆ ಆಪರ್ಚುನಿಟಿ ಪಂಡ ಕನ್ನಡ ಸೀರಿಯಲ್ ಬಂತಿತ್ತೆ ಸೊ ಎಂಚ ದಾಲ ಗೊತ್ತು ಜಾಂಡ್ ಪಂಡ ಮುಲ್ಪದ ದಾಲ ಏರ್ಲ ಗೊತ್ತು ಜಾಂಡ್ ಸೊ ಆರೇನ್ ಮೀಟ ಒಂಜಿ 2 days ಎಂಕ್ಲೆಗ್ ಸೆಟ್ಟಡ್ ಒಂಚೂರು ಸೆಟ್ ಆಯ್ರಂತೆ ಟೈಮ್ ಐನೆ ಆತಿ ಬೊಕ್ಕ ಎಂಚ ಒಂದಿತ್ತು ಪಂಡ ಎಂಕ್ಲೆ ದಿನಲ್ಲ ಕಾಲೇಜಿಗೆ ಹೋಗಲ್ಲ ಕಾಲೇಜಿಗೆ ಹೋದು ಅಜ್ಜಿ ಗೊಬ್ಬದು ಬರೋದಲ್ಲ ಅಕ್ಲಾತಿಗೆ ಶೂಟ್ ಬಂದಲ್ಲ ಇರಬಂದು ಫೀಲ್ ಇನ್ನು ಆಡಿಷನ್ ಸೆಲೆಕ್ಷನ್ ಬಂತಿರತ್ತೆ ಅಪ್ಪ ಇಂಚ ಫೀಲ್ ಆಂಟು ಅವು ಒಂಜಿ ಮಸ್ತ್ ಎಡ್ಡೆ ಫೀಲ್ ಆಯ್ತು ಸರ್ ದಯಪಂಡ ಒಂಜಿ ಫಿಲ್ಮ್ಗೆ ಫಸ್ಟ್ ಟೈಮ್ ಒಂಜಿ ಹೀರೋ ಆದ್ಲಿ ಎತ್ತನಲ್ಲಿ ಇರ್ಪಣ್ಣಾಗ ಹಿಡ್ದು ಮಲ್ಲ ಅಂಚ ಒಂಜಿ ಮಸ್ತ್ ಖುಷಿ ಅಂಡ್ ಬೊಕ್ಕ ಕುಡೊಂಜಿದಾದ ಪಂಡ ಎನ್ನ ಮದರ್ ಟಂಗ್ ಹೆಂಗ್ ಫಸ್ಟ್ ಆಪರ್ಚುನಿಟಿ ತಿಕ್ಕೊಂಡ್ರು ಹೀರೋ ಆದ ಲಾಂಚ್ ಭಾಷೆ ತುಳುಟೆ ಒಂಜಿ ಸುರುತ ಅವಕಾಶ ತಿಕ್ಕಣ ಅವು ಮಸ್ತ್ ಖುಷಿ ಆಣಿ ಪಂಡೆ ರಬಕಂದ ನೆಕ್ಸ್ಟ್ ದಿಂಜ ಆಗುಕ ಅವಕಾಶ ಚಾನ್ಸ್ ಉಂಟು ಬಾರಿ ಪೊರ್ಲುಲ್ಲಾರಂದು ಅವತ್ತೆ ನನ್ನ ತೂಯಿನ ಜನಕ್ಕೂ ಬಂದೋಡು ಸರ್ ಹೆಂಗೆ ನಮಗೆ ಸುದ್ದಿ ದಿಕ್ಕಂಡು ಕನ್ನಡ ಆಕ್ಟ್ ಮಂತೊಂದುಲ್ಲಾರಂದು ಕನ್ನಡ ಒಂಜಿ ಆಂಡ್ ಶೂಟಿಂಗ್ ಕಂಪ್ಲೀಟ್ ಆಂಡ್ ಇತ್ತೆ ಪೋಸ್ಟ್ ಪ್ರೊಡಕ್ಷನ್ ಉಂಡು ಕುದ್ರು ಪಂಡು ಎಸ್ ಯಶಸ್ವಿ ದೇವಾಡಿಗಲ್ ನಮ್ಮೊಟ್ಟಿಗೆಲ್ಲರೂ ತುಳುತ್ತಾರೆ ಅಣ್ಣ ಬಾಂಬೆದಾರು ಬಾಂಬೆಡಪ್ಪನಾರು ಮಿಸ್ ಅತ್ತೆ ಮಿಸ್ ಪುಣೆ Miss Beautiful Smile. Yes, beautiful smile. ತುಲೆರ ಸ್ಮೈಲ್ ತುನಗನೆ ನಿಕ್ಲೆ ಗೊತ್ತಾವು ಯಾನ್ ಬೇರೆ ಪ್ರತ್ಯೇಕ ಪನೋಡೊಂದಿಜ್ಜಿ ಇಂಚಿನ ಮತ್ತೆ ಟೈಟಲ್ ಗೆಂದನಾರು ಇರೆಗೆ ಬಾಂಬೆ ಹಿಡಿದು ಬರ್ತದ ಇರ್ನ ತುಳುತ ಊರುಡು ಇಂಜಿ ಸಿನಿಮಾ ಮಲ್ಪನಾಗ ಇರು ಹಿಂದಿ ಮೂವಿ ಸೀರಿಯಲ್ ಮತ್ತು ಮಲ್ತನಾರು ಮತ್ತೆ ಇಂಚದ ಥ್ರಿಲ್ ಆಂಡ ಮತ್ತು ಒಂಜಿ ಎಲ್ಲಿಯ ಪ್ಲೇಸ್ ಅದಪ್ಪು ಬಾಂಬೆಗೆ ಮತ್ತೆ ಕಂಪೇರ್ ಮಂತಂಡ ಎಂಚ ಐತನೆ ಇರೆಗೆ ಈ ಸಿನಿಮಾಗ ಮಕ್ಕಳು ಸೆಲೆಕ್ಷನ್ ಮಲ್ಪನಾಗ ಆಫ್ ಕೋರ್ಸ್ ಈ ನರ್ವಸ್ ಉಪ್ಪರ್ ಒಂದು ಆಪುಂಡ ಇಜ್ಜ ಅಂದು ವೆನ್ ವಾದರಾಜ್ ಸರ್ ಸೆಲೆಕ್ಟ್ ಮಂತೇರೆಂಕ್ಲೇನ್ ಐದು ಬಕ್ಕ ಹೆಂಗ್ ಗೊತ್ತಾಂಡ್ ಯಾನ್ ಲೀಡ್ ಕ್ಯಾರೆಕ್ಟರ್ ಪ್ಲೇ ಮಲ್ಪರಲ್ಲ ಎಂದು ಅದಾಗ ಆಫ್ ಕೋರ್ಸ್ ಖುಷಿ ಇತ್ತು ಬಕ ನಮ್ಮ ಟ್ಯಾಲೆಂಟ್ ಶೋ ಮಲ್ಪೆರೆಗೊಂದು ಡಿಫ್ರೆಂಟ್ ಅಪಾರ್ಚುನಿಟಿ ಈ ಇಂಡಸ್ಟ್ರಿ ತುಳು ಇಂಡಸ್ಟ್ರಿಡ್ ಕಾಂಪಿಟೇಷನ್ ಈ ತುಪ್ಪನಾಗ ನ್ಯೂ ಫೇಸಸ್ ಬೈದೇರು ನಮ್ಮ ಇಂಕುಲ್ ಪೂರ ನ್ಯೂ ಫೇಸಸ್ ವಿ ಆರ್ ದ ಹೋಲ್ ಟೀಮ್ ಇನ್ಕ್ಲೂಡಿಂಗ್ ಸರ್ಸ್ ಫಸ್ಟ್ ಫಿಲ್ಮ್ ಅವು ಒಂಜಿ ಚಾಲೆಂಜ್ ಲೆಕ್ಕನೇ ಇತ್ತು ಅವೇನ್ ಓನ್ ಮಂತ ಬಕ ವಿ ಪ್ಲೇಡ್ ದ ಬೆಸ್ಟ್ ಅರ್ಷಿತ್ರ ಎಸ್ ಎಂಟೈರ್ ನ್ಯೂ ಟೀಮ್ ಆನಾಗ ನಿಖಿಲೆಗ್ ಈ ಸಿನಿಮಾ ಬಿಂಜ ಸವಾಲ್ ಆದಿತ್ತಂಡ ಚಾಲೆಂಜಿಂಗ್ ಆದಿತ್ತಂಡ ಎಂಚ ಆಯ್ತಂಡ ಇಜ್ಜಿ ಸರ್ ಅವೇ ಏನು ಪನ್ಲೆಕ್ಕ ಹೆಂಗೆ ಎಂಚ ಆಯ್ತಂಡ ಪಂಡ ಒಂಜಿ ನಾರ್ಮಲ್ ಎಂಕ್ಲು ಒಂಜಿ ಕಾಲೇಜಿಗೆ ಪೋಪ ಕಾಲೇಜ್ಡ್ ಯಾವ್ದಾದ್ರು ಒಂಜಿ ಆಕ್ಟಿವಿಟೀಸ್ ಕೊಡ್ತಾರೆ ಎಂಕ್ಲು ಮಂತೊಂದಲ್ಲ ಐನ್ ಅಕ್ಲಾತಿಗೆ ಶೂಟ್ ಮಂತೊಂದಲ್ಲ ಇರ್ಬಂದು ಫೀಲ್ ಎಂಚ ಆದಿತ್ತಂದು ಲಾಸ್ಟ್ಗೆ ಪಂಡ ಎಲ್ಲ ಶೂಟ್ ಇಜ್ಜಿ ಅಂತ ಪಂಡ ಬೇಜಾರು ಆದಿತ್ತು ಒಂದು ಕಾಲೇಜಿಗೆ ಪೋನಾಗ ಆಪಣ್ಗೆ ಫೈನಲ್ ಮಾತ ಬಂದಾಗ ನಾವೆಲ್ಲ ಒಂಜಿ 2 ತಿಂಗಳ ಕ್ಲಾಸ್ ಮುಗಿಯುಂಡು ನಾನಾಗ ಬಾರಿ
ಕ್ಲಾಸಸ್ ಇತ್ತಂಡೆ ಎಡ್ಡೆ ಅಂಚನೆ ಆದಿತ್ತು ಚಾಲೆಂಜಸ್ ಪಂಡ ಕೆಲವೊಂಜಿ ಸೀನ್ ಅಂತೆ ಎಂಕ್ಲೆಗ್ ಐಕ್ ಸೀನಿಗೆ ಬೋರ್ಡ್ ಲೆಕ್ಕ ಅಂತೆ ವರ್ಕ್ ಮನ್ಪೇರೈತೆ ಅವಲ ಮಸ್ತ್ ಕಷ್ಟ ಆಯ್ತು ದಯ ಪಂಡ ಆರು ಸಪೋರ್ಟ್ ಮಂತೇರು ಅದಿರಾಜ್ ಸರ್ ಬೊಕ್ಕ ನಾರ್ಮಲ್ ನಮ್ಮ ಕಾಲೇಜ್ ಲೈಫ್ ಬೊಕ್ಕ ಇಂಕ್ ಎನ್ನ ಕ್ಯಾರೆಕ್ಟರ್ಗೆ ಮಸ್ತ್ ರಿಲೇಟೆಡ್ ಕ್ಯಾರೆಕ್ಟರ್ ಏನು ಮೂವಿಡ್ಲ ಪ್ಲೇ ಮಂತದೆ ಇರ್ನ ಕ್ಯಾರೆಕ್ಟರ್ಗೆ ರಿಲೇಟೆಡ್ ಮೂವಿಡ್ ಇರ್ನ ಕ್ಯಾರೆಕ್ಟರ್ ಪಂಡದ ಅದು ಕ್ಯಾರೆಕ್ಟರ್ ಪಂಡ ಐತೆ ಮೂವಿಡ್ ಕ್ಯಾರೆಕ್ಟರ್ ಎಂಚ ಪ್ಲೇ ಮಂತಂದುಲ್ಲೆ ಪಂಡ ಒಂಜಿ ಸೈಲೆಂಟ್ ಡೀಸೆಂಟ್ ಹುಡುಗಿಯವರಿ ಕಾಲೇಜಿಗೆ ಪೋಂದಿಪ್ಪು ಆಗ ಅಪ್ಪ ಈರ್ ಪಂಡ ಈರ್ಲ ಬಾರಿ ಡೀಸೆಂಟ್ ಜೋಕ್ಲು ಮಾತ ಜವನಿರ ಡೀಸೆಂಟ್ ಅದೇ ಉಪ್ಪೋಡು ಅಂಚ ಮೂವಿದ ಕ್ಯಾರೆಕ್ಟರ್ ಅಂಚೆ ನಡೆದಂದು ಪೋಂದು ಅಂಚದ ಎಂಕ್ ಮಸ್ತ್ ರಿಲೇಟ್ ಆಂಡ್ ಎಂಕ್ ಯಾನ್ ಆಲ್ಮೋಸ್ಟ್ ಇಂಚನೆ ಉಲ್ಲೆ ಅಂತ ಎಂಕ್ ಎಂಕ್ ಎನ್ನ ಫೀಲ್ ಒಂಜಿ ಕಂಫರ್ಟ್ ಝೋನ್ ಇತ್ತೇನೆ ಅಂಚ ಬರ್ಕೊಂಡು ಯಶಸ್ವಿ ಇರಗಿಂಚಾಂಡ್ ಈ ಸಿನಿಮಾ ಇರ ರೋಲ್ ಇರ್ನ ಕ್ಯಾರೆಕ್ಟರ್ ಟೋಟಲ್ ಪ್ರೆಸೆಂಟೇಷನ್ ಇಲ್ಲಿ ಒಪ್ನಾಗ ಇನ್ನ ಪೇರೆಂಟ್ಸ್ ಏಪಲ್ ಎಂಕ್ ಬಂತೇರಿ ಈ ಮಸ್ತ್ ಟಾಕ್ಟಿವ್ ನಾಟಿ ಮಸ್ತ್ ಜೋರ್ ಇತ್ತ ಅಂದ್ ಯಾನ್ ಬಿಲೀವ್ ಮಲ್ ಪುಜಿ ದಾಯ ಪಂಡ ಇತ್ತ ಯಾನ್ ಕಂಪ್ಲೀಟ್ಲಿ ಆಪೋಸಿಟ್ ಇರ್ಲೆ ಇಂಕ್ ಕ್ಯಾರೆಕ್ಟರ್ ತಿಕ್ಕಿನ ಅಂಚನೆ ಇತ್ತನ್ ಓಕೆ ಓಕೆ ಜೋರ್ ಪಂಡ ಎನ್ನ ಫ್ರೆಂಡ್ಸ್ ಯಾನ್ ವೆರಿ ಕ್ಲೋಸ್ ವೆರಿ ಲವಿಂಗ್ ಮಾತ್ರ ಎನ್ನ ಫ್ರೆಂಡ್ಸ್ ಗೆಲ್ಲದಲ್ಲ ಮಂತಡೆ ಯಾನ್ ಬುಡ್ಪುಜಾರ್ ಅಂಚಿನ ರೋಲ್ ಇಂಕ್ ತಿಕ್ಕಿನ್ ಬಬ್ಲಿ ಕ್ಯಾರೆಕ್ಟರ್ ಒಂಜಿ ಗ್ರೂಪ್ ಉಡು ಒಂಜಿ ಜನ ಒನ್ ಫ್ರೆಂಡ್ ನಿಕ್ಲ ಉಪ್ಪೇರೆ ಏರ್ ತೆಲ್ಪಾ ಒಂದು ಉಪ್ಪೇರ್ ಆ ಜನ ಇಜ್ಜಿಡ ಗ್ರೂಪ್ ಉಡು ಅವು ಇನ್ಕಂಪ್ಲೀಟ್ ಆಗ್ಲಿಕ್ಕ ಅಂಚಿನ ಕ್ಯಾರೆಕ್ಟರ್ ಯಾನ್ ಪ್ಲೇ ಮಂತೊಂದುಲ್ಲೆ ಓಕೆ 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 ಪಂಡ ಇಡೀ ಒಂಜ ಸಿನಿಮಾ ಒಂಜಿ ಲವ್ಲಿಂದ ಪನ್ಪಾತೆ ಲೈವ್ ಆದ ಲವಲವಿಕೆಂದು ಮನ್ಪ ಅಂಚ ಒಂಜಿ ಆ ಜೀವಂತಿಕೆಯನ್ನು ಕೊರೊಂದು ಉಪ್ಪರು ಅದೇ ವಾದರಾಜರ ಎಸ್ ಈ ಸಿನಿಮಾ ಎಂಚ ಪೋಪುಂಡು ಐತೆ ಪೂರಾ ಕಥೆಯನ್ನು ಪಂಡ್ರೆ ಆಪುಜಿ ಅದಕ್ಕೇನರಲ್ಲ ಆಪುಜಿ ಎಂಚ ಒಂಜಿ ಸ್ಟೋರಿ ಲೈನ್ ಇರೊಂಜಿ ಸಿಂಗಲ್ ಲೈನ್ ಪನ್ಪುಂಡು ಅದನ್ನು ಒಂತೆಂತ ಪನ್ಪುಂಡು ಅವೇ ಸ್ಟೂಡೆಂಟ್ ಲೈಫ್ಡ್ ಆ ಒಂಜಿ ಸ್ಟ್ರಗಲ್ಸ್ ದಾದಪ್ಪುಂಡು ಫ್ರೆಂಡ್ಶಿಪ್ ಆಪಿನ ಬಿಟ್ರೇಯಲ್ ವಿದಿನ್ ದ ಗ್ರೂಪ್ ಅಂಡ್ ಹೀರೋ ಅವೇನು ಎಂಚ ಆಯ್ತಿರ್ದು ಪಿದೆ ಬರ್ತದೆ ಅಗೇನ್ ಅವೇನು ರೀಗ್ರೂಪ್ ಮಲ್ತದೆ ದೆನ್ ಹೌ ಹಿ ಟೇಕ್ಸ್ ದಟ್ ಟೀಮ್ ಅಲಾಂಗ್ ವಿತ್ ಹಿಮ್ ಟು ದ ಒಂಜಿ ಕಾಂಪಿಟೇಷನ್ ಲೆವೆಲ್ ಸೊ ಮಾತಾ ಸ್ಟೂಡೆಂಟ್ಸ್ ನಕ್ಲ ಲೈಫ್ ಆಪನಂಚಿತ ಒಂಜಿ ಜರ್ನಿ ಎಸ್ ಡೆಫಿನೆಟ್ಲಿ ಮಾತಾ ಇತ್ತೆ ಏರ್ ಸ್ಟೂಡೆಂಟ್ ನಕ್ಲ ತೂಪೇರ್ ಒಂಜಿ ಕ್ಯಾರೆಕ್ಟರ್ ದ ಮಿತ್ ಅಕ್ಲ್ ಒಂದು ಎನ್ನ ಕ್ಯಾರೆಕ್ಟರ್ ಲಕೊಂಡು ಅಂಚಿನ ರಿಲೇಟ್ ಮಲ್ತ ಕಾಲೇಜಿನ ನಡತನ ವಿಷಯ ಅಬ್ಬಕ ಈ ಸಿನಿಮಾದ ಒಂಜಿ ಹೀರೋ ಮತ್ತೆ ಬಹುಶಃ ಮೂಜಿ ಜನ ಲೀಡ್ ಕ್ಯಾರೆಕ್ಟರ್ ಹೀರೋಯಿನ್ಸ್ ಅವು ಇಂಚ ಕ್ರಿಯೇಟ್ ಮಾಡ್ತಾರೆ ದಾಯಿಗವು ಫಸ್ಟ್ ಸ್ಟೋರಿ ಬರೆದಾಗ ಇವನ್ ಮೈ ವೈಫ್ ಒಂಜಿ ಹೀರೋ ಅವ್ಳು ತುಳುಬಿಚ್ಚಾಡು ಒಂಜಿ ಹೀರೋ ಮೂಜಿ ಹೀರೋಯಿನ್ ಇಂಚ ಅವು ದಾದ ಋತಿಕ್ ರೋಷನ್ ಹೀರೋ ಹೀರೋ ಋತಿಕ್ ರೋಷನ್ ಅಂತ ರಂಜನೆ ಉಲ್ಲೇ ಅವಂಡ అయితే ಒಂಜಿ ನಮ್ಮ ಯೂಶಲಿ ಡ್ಯಾನ್ಸ್ ಕಾಂಪಿಟೇಷನ್ದ ಒಂದು ಪನ್ನಾಗ ಒಂಜಿ ಟೀಮ್ ಒಪ್ಪುಂಡು ದೇ ಆರ್ ವೆರಿ ಪ್ರೊಫೆಷನಲ್ ಕೈಂಡ್ ಆಫ್ ಡ್ಯಾನ್ಸರ್ಸ್ ನಕ್ಲಿತ್ತಿನ ಆ ಟೀಮ್ಡ್ ಒಂಜಿ ಹೀರೋಯಿನ್ ದಟ್ ಈಸ್ ಬಿಟ್ ನೆಗೆಟಿವ್ ಶೇಡ್ ಬಕ್ ಒಂಜಿ ಪೂರ ಕಾಲೇಜ್ ಒಂಜಿ ಪ್ಯೂರ್ ಕ್ಲಾಸಿಕಲ್ ಡ್ಯಾನ್ಸ್ ಮಲ್ಪುನಕ್ಲ ಟೀಮ್ ಒಂಜಿ ವಿದ್ವತ್ ಆತಿನಕ್ಲು ಸೀನಿಯರ್ ಆತಿನಕ್ಲು ಅಕ್ಲೆಗೆ ಆಪಲ ಪ್ರೈಸ್ ಇಂಚ ಪ್ಯೂರ್ ಕ್ಲಾಸಿಕಲ್ ಪತ್ತೊಂಬತ್ತದ ಮೂಲು ಜನರಲ್ ಒಂದು ಎಟ್ಟು ಅಕ್ಲೆ ಆಪಲ ತಿಕ್ಕುಜ್ ಸೊ ಐಟ್ ಒಂಜಿ ಹೀರೋಯಿನ್ ಆ್ಯಂಡ್ ದೆನ್ ದರ್ ಇಸ್ ಒಂಜಿ ಗ್ರೂಪ್ ಉಪ್ಪುನು ಅಕ್ಲೆಗೆ ಪ್ರೈಸ್ ದೇ ಡೋಂಟ್ ವರಿ ಅಕ್ಲೆ ಒಂಜಿ ಓಲ ಪದ್ಯ ಬಾರ್ದು ಸ್ಟೇಜ್ ಇಟ್ಬೋದು ಗಮ್ಮತ್ ನಲ್ಪರೆ ಆ ಟೀಮ್ಡ್ ಒಂಜಿ ಹೀರೋಯಿನ್ ವಿಚ್ ಶಿ ಡಸ್ ಸೊ ಆ ಟೀಮ್ಗೆ ಒಂಜಿ ಹೀರೋ ಬತ್ತು ಜಾಯಿನ್ ಆಪಿನಿ ದೆನ್ ನಾವು ಆ ಟೀಮ್ಡ್ ಎಂಚ ಒಂದು ಮಲ್ತದ ಅಕ್ಲು ಕಾಂಪಿಟೇಷನ್ ಲೆವೆಲ್ಗೆ ಬರ್ಪಿನ ಅಂಚಿನ ಅಕ್ಲೇನು ತಯಾರು ಮಲ್ಪನ ದಟ್ ಈಸ್ ದ ಸ್ಟೋರಿ ಸೊ ಅಂಚ ಮೂಜಿ ಟೀಮ್ಡ್ ಮೂಜಿ ಹೀರೋಯಿನ್ ಅಕ್ಲಿ ಒಟ್ಟು ಹರ್ಷಿತಗೆ ಭಾರಿ ಚಾಲೆಂಜ್ ಹೌ ಹೀರೋ ಮ್ಯಾನೇಜ್ಡ್ ದಿಸ್ ಆಲ್ ಥಿಂಗ್ಸ್ ಹೀರೋ ಎಂಚ ಮ್ಯಾನೇಜ್ ಬರ್ಬೋದು ಮುಗುಜಿ ಆ ಹೀರೋಯಿನ್ ನಕ್ಲೇನು ಅವು ಮೂವಿಡ್ ಕ್ಯಾರೆಕ್ಟರ್ ಎಂಚನೆ ಉಂಟು ಸರ್ ರಾಹುಲ್ ದ್ರಾವಿಡ್ ಲೆಕ್ಕ ಓಕೆ ಬೌನ್ಸರ್ ಏತ್ಲ ಬರೋಂತನಲ್ಲ ಐ ಡಿಫೆನ್ಸ್ ಮಂತ ಅಂಚ ಕ್ಯಾರೆಕ್ಟರ್ ಉಂಟು
ಬಟ್ ಓಕೆ ಎಂಟೈರ್ ಸಿನಿಮಾನೇ ಐತೆ ಮೇರು ಪೂರ್ ಪನ್ಲೆಕ್ಕನೆ ಬಹುಶಃ ಒಂಜಿ ಭಾರಿ ಖುಷಿ ಭಾರಿ ಗಮ್ಮತ್ ಒಂಥರ ನಮ್ಮ ಸಂಭ್ರಮ ಅಂತ ಪನ್ಪತ್ತೆ ಅಂಚನೆ ಪೋಪುಣ ಅಂದ ಇಡೀ ಸಿನಿಮಾ ಇಜ್ಜಿ ಎಮೋಷನ್ಸ್ ಇನ್ವಾಲ್ವ್ ಆಪುಂಡು ಒಂತೆ ಕೆಲವೊಂಜಿ ಸೀರಿಯಸ್ ಸೀನ್ಸ್ ನಡಪುಂಡು ಸೊ ಒಂಜಿ ಓವರ್ ಆಲ್ ಮಾತ ಎಮೋಷನ್ಸ್ ತಿಕ್ಕೊಂಡು ಅಂಚಾದ ಫ್ಲೇವರ್ಲ ತಿಕ್ಕೊಂಡು ಮಾತ ಫ್ಲೇವರ್ಲ ತಿಕ್ಕೊಂಡು ಅಂಚಾದವು ಒಂಜಾತ ಒಂಜಿ ಸೀನ್ ಎರಗ ಅಕ್ಲಿಗೆ ಅಕ್ಲರ್ ಲೈಫ್ ದ ಎಜ್ಜಿನ ಅಕ್ಲ ಸ್ಟೂಡೆಂಟ್ ಲೈಫ್ ದ ಒಳ್ಳೆ ಕನೆಕ್ಟ್ ಆವೊಂದುಂಡು ಸೊ ಅಂಚಾದ ಎಂಕ್ಲೆಗ್ ಆ ಮೂವಿಗೆ ಆತ ಎಡ್ಡೆ ರೆಸ್ಪಾನ್ಸ್ ಬರೋದುಂಡು ಒಂದೊಂಜಿ ನಂಬಿಕೆ ಬಂದಲ ಈ ಪಾತ್ರಕತ್ತದ ನಡುಟು ನಮ್ಮ ಈ ಸಿನಿಮಾದ ಒಂಜಿ ಟ್ರೇಲರ್ನ ತೂದು ಬರ್ಕ ಎಂಕ್ಲಾಯನ್ ಮಾನ ಪಂದು ಲೆಪ್ಪುನು ಮಾನಸಿಕದ ಶಾರ್ಟ್ ಫಾರ್ಮ್ ಯಾ ఓ పడికులే ಫುಲ್ పుణ్ణి కరించిందాదుండు ತೂಕ ವಾವಾ ನಮ್ಮದ ಸ್ಪಿನ್ ಬುಡ್ಪಾ ಪಂದ್ ಆಣದ ಆಕೆತ ಮಗ್ಗ ಚಾನ್ಸ್ ಆ ಮಂಡೆ ಕಕ್ಕಿನೇ ಆವಡ ಬೇತೆ ಎಲ್ಲ ತಿಕ್ಕದು ಜರ ಓಯ್ ಹಾ ಒರೆಸೊನ್ ಹಾ ದೊಲ್ಲೆ ಅರಿಯೊಂದುಂಡು ದಾದಾ ಪನ್ಯಾಲು ವೆನ್ನೈಕೆ ಔಚ್ ಸ್ಟುಪಿಡ್ ಉಡಲ ಕಡಲದ ಮೋಕೆದೋಡುಗು ಜಲ್ಲ ಪಾಡುಂಡು ಪಾತಿರ ಉಡಲ ಕಡಲದ ಮೋಕೆದೋಡುಗು ಜಲ್ಲ ಪಾಡುಂಡು ಪಾತಿರ ಹೇ ಹಾಯ್ ಹಾಯ್ డాన్స్ కాంపిటీషన్ రెడీ ఆతా ಬ್ಯಾತ ಟೀಮ್ ದಕ್ಲು ಪೂರ ಕೊರಿಯರಾ ಪೂರಕ್ಕಲು ಕೊರ್ದಾಂಡ್ ಒಟ್ಟಿಗೆ 10 ಟೀಮ್ ಬೈದಂಡಿಗೆ ఏ లక్యా లక్యా ಮೊಲೆನೊಂಜಿ ಇಡೇಟ್ పోయా ప్రాక్టీస్ మన్ పోయా ఇందా ఈసారి కాంపిటీషన్ టఫ్ ఉండు ಸಖಿಶ್ ಬಿಡು ಏ ಉಂತುಂತುಂತು ಫಸ್ಟ್ ಏರಿಗ್ ಎಂಕಲ್ ಕೊನಪಿನಿ ನಮ್ಮ ಪುದರ್ ಡ್ಯಾನ್ಸ್ ಕಾಂಪಿಟೇಷನ್ ಲಿಸ್ಟ್ ಇಡಿಜ್ಜಿ ದಾದ ಬನ್ನೊಂದುಲ್ಲ ನಮ್ಮ ಟೈಮ್ ಉಡ್ ಬುದರ್ ಕೊರ್ದಿತ್ತಾತ ಜೆಂಜಿ ಲಜ್ಜಿ ಜೆಂಜಿ ಪಾಡ್ದಿನ ಕೈ ಲಜ್ಜಿ ಡ್ಯಾನ್ಸ್ ಲಜ್ಜಿ ಮಲ್ಪೆರೆ ಟೀಮ್ ಲಜ್ಜಿ ಯಶಸ್ವಿ ಇರೆಗ್ ಈ ಸಿನಿಮಾ ಉಲ್ಪಾಂಡ್ಲ ಎಸ್ ಈ ಕ್ಯಾರೆಕ್ಟರ್ ಒಟ್ಟು ಮೇಕಿಂಗ್ ಆಫ್ ಸಿನಿಮಾ ಮಾಡ್ಯಾನ ಕೇನ್ನಿ ದಿಂಜ ಚಾಲೆಂಜ್ ಏನು ಚಿತ್ತನ ಒವಾಂಡ್ಲ ಸಿಚುವೇಶನ್ ಉಂಡಾ ಅಂದ್ ಚಾಲೆಂಜಿಂಗ್ ಸಿಚುವೇಶನ್ ಚಾಲೆಂಜ್ ಮಾತ್ರ ಅವ್ ಕ್ಯಾರೆಕ್ಟರ್ ಇಸ್ ಕಂಪ್ಲೀಟ್ಲಿ ಐ ಮೀನ್ ಸಮ್ ವಾಟ್ ಚೂರ್ ಡಿಫ್ರೆನ್ಸ್ ಡಿಫರ್ ಮಲ್ಪುಂಡು ಎನ್ನ ರಿಯಲ್ ಲೈಫ್ ಕ್ಯಾರೆಕ್ಟರ್ ಇರ್ದು ಯಾನ್ ಮಸ್ತ್ ಸೈಲೆಂಟ್ ಯಾನ್ ಅವು ಗ್ರೂಪ್ ಉಡುಪುವೆ ಪಂಡ ಒಯ್ಟ್ ಒಂಜಿ ಜನ ಎದಗಲ ಪಾತಿರಂದಿನ ಜನ ಅಂಚಿನ ಜನಕ್ ಅವು ಕ್ಯಾರೆಕ್ಟರ್ ಕೊಡ್ತೇರು ಗ್ರೂಪ್ ಉಡು ಊರೆಲ್ಲ ಪಾತಿರ ಪಾವನ ಜನ ಯಾನೆ ದ ಕ್ಯಾರೆಕ್ಟರ್ಸ್ ನೇಮ್ ಇಸ್ ಜಾನ್ವಿ ಪೂರೆಲ್ಲ ಪಾತಿರ ಪಾವಲ್ ಫ್ರೆಂಡ್ಸ್ ಜೋರು ಪಿದಾಯ್ ದಕ್ಲೆ ಕುಡಲ ಜೋರು ಅನ್ಸ ಆ ಕ್ಯಾರೆಕ್ಟರ್ ನ ಪ್ಲೇ ಮಲ್ಪೆರೆ ಡಿಫಿಕಲ್ಟೀಸ್ ಬತ್ತಿಜಿ ಮಾತ್ರ ಸರ್ ಆತ್ ಹೆಲ್ಪ್ ಮಂದಿರ್ ಸರ್ ಮೇಡ್ ಅಸ್ ಸೋ ಕಂಫರ್ಟೇಬಲ್ ಇನ್ ಪ್ಲೇಯಿಂಗ್ ಎವ್ರಿಥಿಂಗ್ ಎವ್ರಿ ಸೀನ್ ಅವು ಕ್ವಿಕ್ ಆದ್ ಪೋಣ್ we miss the scenes, no? We miss the movie time we spent together while shooting. Yes. ಬೊಕ್ಕ ಎಸ್ ಇತ್ತ ಇರು ಬಾಂಬೆಡ್ ಇಂದು ಒಂಜಿ ಪ್ರೊಫೆಷನ್ ಉಪ್ಪುನಾರು ಇರು ಮುಲ್ಪ ಈ ಒಂಜಿ ಕ್ಯಾರೆಕ್ಟರ್ ಮನ್ಪನ ಪೊರ್ತುಗು ನಿಕ್ಲ ಅಲ್ಪ ಒಂಜಾತ್ ಅನುಕೂಲ ಬೋಡೇನತ್ ತುಳು ಪಾತಿರುವಾರು ಮತ್ತೆ ಮುಲ್ಪ ಇಡೀ ಸೆಟ್ ಈ ಸಿನಿಮಾನೇ ತುಳುತ್ತ ಪೂರ್ತಿ ಎಂಚವು ಮ್ಯಾಚ್ ಆವೊಂದು ಪೋಂಡು ಒಂದು ಈರೆಗೆನ್ನ ಪಾತಿರ್ನಾಗನೆ ಗೊತ್ತಾ ಒಂದು ಹೆಂಗ್ ಬಾಂಬೆದ ತುಳು ತಾತೆ ತುಳು ಗೊತ್ತುಂಡು ಅಂಡ್ ಮುಲ್ಪ ಬತ್ತದ ಆಯ್ಬಕ ಸ್ಕ್ರಿಪ್ಟ್ ಪೂರ ರೀಡ್ ಮಲ್ಪನಾಗ ಅವು ಒಂಜಿ ಫ್ಲೋ ಬರ್ಪುಂಡು ತುಳು ಟು ಮೆಕುಲ್ ಪಾತಿರೊಂದುಲ್ಲೇರ್ ಮೇರ್ಲ ಪಾತಿರೊಂದುಲ್ಲೇರ್ ಪೂರೆಲ್ಲ ತುಳುಟೆ ಕಾನ್ವರ್ಸೇಷನ್ಸ್ ಆವೊಂದು ಅವು ಕ್ಯಾಚ್ ಮಲ್ಪರೆ ಚೂರ್ ಚೂರ್ ಈಸಿ ಆಪುಂಡು ಅಲ್ಪ ಬೋದು ಬಾಂಬೆ ಬೋದು ಆಯ್ಬಕ ತುಳು ಪಾತಿರ್ನಾಗ ಅವು ಡಿಫ್ರೆನ್ಸ್ ಬರ್ಪುಂಡು ಸೊ ದಟ್ಸ್ ಹೌ ಇಟ್ ಚೇಂಜಸ್ ವೆನ್ ಯು ಹಿಯರ್ ಯು ಲರ್ನ್ ಟು ಮಚ್ ತುಳು ವೆನ್ ಯು ಆರ್ ದೇರ್ ಯು ಲರ್ನ್ ಬಾಂಬೆ ತುಳು ಓಕೆ ಇತ್ತ ಸಿನಿಮಾ ರಿಲೀಸ್ ಆಯ್ಬಕ್ಕ ಇರೆಗೂ ತುಳು ನಾಂಡವು
ಎತ್ತೆಲ್ಲ ಬಾಂಬೆದ ಸುತ್ತುಲು ಡೆಫಿನೆಟ್ಲಿ. ಇಂಚ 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 ತೋಜಿನ ಸಿನಿಮಾ ಇರೆಗೆ ಇರ್ನ ಕ್ಯಾರೆಕ್ಟರ್ ಇರ್ನ ಪರ್ಫಾರ್ಮೆನ್ಸ್ ಇಂಚ ಆನಂದ್. It came out so well. The character yan theater yan kode expectation mantana talpa irege present man paranda. Exactly. Yan movie kode tu ondite and I could hear enna piravda janakul yan bannaga because my character is so lively akul teltondule akla bete piravda comment udmol anchu dai mantondulaliya anchu dada baka teltondule jodu yan bannaga I mean Janvi bannaga and ಅಕ್ಲಾ ಕಾಮೆಂಟ್ಸ್ಗೆಂದು ಐ ಫೀಲ್ ಯಾನ್ ಇಂಕ್ ಬೋಡಿತಿನ ಕ್ಯಾರೆಕ್ಟರ್ ದ ಸಕ್ಸೆಸ್ ಅಚೀವ್ಮೆಂಟ್ ಅಂತ. ಎಸ್ ಖಂಡಿತ ಒಂಜಿ ಆರ್ಟಿಸ್ಟ್ ಒಂಜಿ ಕಲಾವಿದರಿಗೆ ರೈಟರ್ ಏರೆಗೆ ಆವಡು ಹಾಗೆ ಅಕ್ಕಲ್ನ ವೀಕ್ಷಕರು ಎಜಿನ ರೀಡರ್ಸ್ ಅಕ್ಕಲ್ನ ಕಡೆ ಬರ್ಪನ ಆ ಒಂಜಿ ಕಮೆಂಟ್ ಎಜಿನ ಒಂಜಿ ರಿಯಾಕ್ಷನ್ ಫೀಡ್ಬ್ಯಾಕ್ ಅವೇ ಒಂಜಿ ಮಲ್ಲ ಅವಾರ್ಡ್ ಇತ್ತ ಲೆಕ್ಕ. ಎಸ್ ಉಪ್ಪುರ್ರೆ ವಾದಿರಾಜ್ರೆ ಸಿನಿಮಾದ ಬಗ್ಗೆ ಎಸ್ ಇರೆಗ್ ಈತ ದಿನ ತಿಕ್ಕನ ರಿಯಾಕ್ಷನ್ ತೋನಾಗ ಇಂಚ ಫೀಲ್ ಆಗೋದು. ರಿಯಾಕ್ಷನ್ ಈಸ್ ಪಾಸಿಟಿವ್ ಡೆಫಿನೆಟ್ಲಿ. ಸ್ಟೂಡೆಂಟ್ ನಕ್ಲೆಗ್ ಮಸ್ತ್ ಲೈಕ್ ಆವೊಂದುಂಡು. ಫಸ್ಟ್ ಆಫ್ ಆಲ್ ಅವೇ ಇಂಕಲ ಟಾರ್ಗೆಟ್ ಆಡಿಯನ್ಸ್ ಇತ್ತೀನಿ. ಐ ಥಿಂಕ್ ವಿ ಹ್ಯಾವ್ ಹಿಟ್ ದ ಟಾರ್ಗೆಟ್. ಬಕ್ಕೊಂಜಿ ಇಂಟ್ರೆಸ್ಟಿಂಗ್ ಅದಾದ ಬಂದು ವಿಚ್ ಐ ನೋಟಿಸ್ ಪೊನ್ನುಲೆಗ್ ಗರ್ಲ್ಸ್ ಆರ್ ಐ ಮೀನ್ ಅಕ್ಲೆಗ್ ಜಾಸ್ತಿ ಲೈಕ್ ಆವೊಂದುಂಡು. ಥಿಯೇಟರ್ ಹೀರೋ ಬಾರಿ ಪೊರ್ಲುಲ್ಲೆ ನಂಚಾನ ಅವಳು ಒಂಜಿ ಕಾರಣ ಬಕ್ಕ ಒಂಜಿ ಪಂಡ ಮೂಜಿ ಹೀರೋಯಿನ್ ನಕ್ಲುಲ್ಲೇರು ಅಕ್ಲ ಫ್ರೆಂಡ್ಸ್ ನಕ್ಲು ಉಪ್ಪುನ ಉಂಡು. ಐ ಫೀಲ್ ಓಲಾ ಒಂಜಿ ಪ್ರತಿ ಒರಿಯಾಗ್ಲ ಒಂಜೊಂಜಿ ಕ್ಯಾರೆಕ್ಟರ್ ಒಂಜೊಂಜಿ ರೋಲ್ ಅವು ಎನ್ನನೆ ತಿಲಕೊಂಡು ರೋಲ್ ರಿಲೇಟ್ ಮಲ್ತೊಂದುರ್ಲೆ ರಿಲೇಟ್ ಮಲ್ತೊಂದು. ಎಸ್ ಹರ್ಷಿತ್ ಇರೆಗೆ ಹಿರ್ನ ಓವರಾಲ್ ಪರ್ಫಾರ್ಮೆನ್ಸ್ ಪಕ್ಕ ಮುರೈನದ ಪಕ್ಕ ಇರೇ ತಿಕ್ಕ ನಂಚಿತ್ತನ ಇರು ತೂಯಿ ನಂಚಿತ್ತನ ಫೀಡ್ಬ್ಯಾಕ್ ಮತ್ತು ತೂದಾನಗ ಎಸ್ ಇರ್ ನಂಗೆ ಫಸ್ಟ್ ಮೂವಿ ಹೀರೋ ಅದು ಬರ್ಪನ ಇಂಚ ಅವೇ ಇತ್ತೆ ನಮಕ್ ಆಕ್ಟರ್ಸ್ಗೆ ಪಲ ಇರ್ ಮಂತನ ವರ್ಕನ್ ಪಿರೋರತು ಯಾರನ್ನ ಇರಗೆ ನಲ್ಲ ಎಡ್ಡೆ ಮನ್ಪೊಲಿತ್ತು ನಾಪುನು. ಸೊ ಆ ಫೀಲ್ ಆಂಡ್ ಎಂಕ್ಲ ನಲ್ಲ ಶೋಕ್ ಮನ್ಪೊಡಿತನು ನಲ್ಲ ಎಡ್ಡೆ ಮನ್ಪೊಲಿತ್ತು ಆಂಡ್ ಬಟ್ ಅವೇ ಆಡಿಯನ್ಸ್ ಬತ್ತಿರು ಏನು ಸ್ಟಾರ್ಟಿಂಗ್ 3-4 days ಥಿಯೇಟರ್ ಪೋದು ಪಾತ್ರ ಮಾತಾಡೋದು ಇಂಟ್ರಾಕ್ಟ್ ಮಂತೊಂದಿತ್ತೆ ಅಪ್ಪ ಬತ್ನಕ್ಲು ಮಾತ ಖುಷಿಯಾದ ನಿನ್ನ ಕ್ಯಾರೆಕ್ಟರ್ ಇಷ್ಟ ಆಂಡ್ ಎಂಕ್ಲು ಈ ಶೋಕ್ ತೋಜ ಸ್ಕ್ರೀನ್ ಹಿಡಿದು ಮಾತಾಡ್ಕೊಂಡೆ ಅಂಚದು ಹೆಂಗೆ ಸಮಾಧಾನ ಇಜ್ಜಿಂದಿಜಿ ಆಂಡ ಹೆಂಗೆ ಎನ್ನ ಪರ್ಫಾರ್ಮೆನ್ಸ್ ನಲ್ಲ ಶೋಕ್ ಮನ್ಪೊಡಿತನು ನಲ್ಲ ಬೆಟರ್ ಆತನ ಶೋಕ್ ಆತಂದು ಆತನು. ಎಸ್ ಎಸ್ ಖಂಡಿತ ಯಾಪಲ್ಲ ಒಂದು ಆರ್ಟಿಸ್ಟ್ ನಮಗೆ ಕಂಪ್ಲೀಟ್ ಪರ್ಫೆಕ್ಷನ್ ಬರ್ಪಿಚಿಗೆ ಮತ್ತೆ ಎವ್ರಿ ಟೈಮ್ ಯು ಆರ್ ಎ ಸ್ಟೂಡೆಂಟ್. ಎಸ್ ನಮ್ಮ ಯಾನ್ ಈ ಪಾತ್ರಕತೆ ಯಾನು ಎಕಡೆ ಬಂಡೆ ಈ ಪಾತ್ರಕತೆ ಒಂದು ಬ್ರೇಕ್ ತೊಗೊಂಡು ಬ್ರೇಕ್ ಆಯ್ಬೇಕಂದ ನಾನು ಆರ್ಟಿಸ್ಟ್ನಾಗ ಸೇರೇ ಉಳ್ಳೇರಂದು ಯಾರು ಬ್ರೇಕ್ ದೇತೊನ್ನೆಕ್ ದುಂಬು ಪಿರ ಯಶಸ್ವಿ ಇರೆಗ್ ಈ ಸಿನಿಮಾದ ಮೆಮೊರೀಸ್ ಬಾಂಬೆಗೆ ಪೋನಾಗ. The best memory, I think I want to share it. Yeah, please. I can. Yes, definitely. ಒಂಜಿ ಶಾರ್ಟ್ ಇತ್ತು ಐಟ್ ಯಾನ್ ಬಕ ಜಾನ್ವಿ ಬಕ ಆದಿತ್ಯ ಅಕುಲ್ ಪಾತಿರೊಂದುಲ್ಲೇರ್ ಬೇಸಿಕಲಿ ದಟ್ ವಾಸ್ ದ ಶಾರ್ಟ್. ಜಾಸ್ತಿ ಟೈಮ್ ಲಗೆ ಎಪ್ಪರಿತೀಜಿ ತಾರೇಜಿ ಇಟ್ ವಾಸ್ ಜಸ್ಟ್ ಒನ್ ಶಾರ್ಟ್ 2-3 second short where we are talking. Our short montage. Yes, one montage shot was there and by the time itin ingla almost pack up aayiritten. We were also waiting because we had a long day. Ingul pack up malpere ready itta sir pandir onji shot undu ingul ingla position du untiya sir pandir maikadu patirle nikul shoot telple patirle inde sunset avundu full beautiful shot it is. Ingul patirondula onji 2 ನಿಮಿಷ ಪಾತಿರ್ಯಾ ಎಂಕುಲ್ ಪಾತಿರೊಂದಿಲ್ಲ. ದೇ ಸೈಡ್ ಆಕ್ಷನ್ ಆ್ಯಂಡ್ ವಿ ವರ್ ಇನ್ ದ ಕ್ಯಾರೆಕ್ಟರ್ ಕೂಡ ಇಂಕ್ಲಿಗೆ ವಾಯ್ಸ್ ಓವರ್ ಬತ್ತುಂಡು ಅಂಚನೆ ಕಂಟಿನ್ಯೂ ಪಾತಿರ್ಲಿ ಚೂರು ಇಂಚ ಕೈ ಹಾಕ್ಲೆ ತೋಚ್ಪಾಲೆ ಪ್ಲೇಫುಲ್ ಉಳ್ಳರಿಂದು ಇಂಚ ಆನಗ ಬಿಕಾಸ್ ವಿ ವರ್ ಅಲೌಡ್ ಟು ಟಾಕ್ ಲಾಂಗ್ ಶಾರ್ಟ್ ಇತ್ತು ಕೇನೊಂದು ಇತ್ತಿರಿ ಎಂಕುಲ್ ಯಾನ್ ಕೇಂಡಿ ಏತ್ ಪೋರ್ತಾ ಒಂದು ಶಾರ್ಟಿಗೆ ತೊಂದಿಜ್ಜೆ ಅಲ್ಪ ಎಂಕುಲ್ ಕುಡಲು ಬಂಡೇರು ಪಾತಿರ್ಲಿ ಐದು ಮಗ ಕಟ್ ಬನ್ನಾಗ ಎಂಕುಲ್ ಪಿರಾವ್ ತಿರ್ಗುವ ನಾ ಕ್ಯಾಮೆರಾ ಉಂಡು
ನಾ ಕ್ರೂ ಉಂಡು ಡೈರೆಕ್ಟರ್ ಇಜ್ಜೇರ್ ಸ್ಪಾಟ್ ಬಾಯ್ ಇಜ್ಜೇರ್ ಏರ್ಲ ಇಜ್ಜೇರ್ ಅವನ್ ಪೂರ ವಿಡಿಯೋ ರೆಕಾರ್ಡ್ ಬಂದು ಎಂಕ್ಲೆನ್ ಪ್ರ್ಯಾಂಕ್ ಬಂತು ಅಲ್ಪ ದೂರ ಅಂತಲ್ಲ ತಂದಲೆ ನಿಕ್ಲು ಬರ್ಪುಜಾರ ಅಂಚ ಮಾಡಿದ ಎಂಕ್ಲೆನ್ ಫುಲ್ ಪ್ರ್ಯಾಂಕ್ ಬಂತು. ದಿಸ್ ಇಸ್ ದ ಮೆಮರಿ ವಿಚ್ ಐ ವಿಲ್ ನೆವರ್ ಫರ್ಗೆಟ್ ಬಿಕಾಸ್ ಇಟ್ ವಾಸ್ ಕ್ರೂ ಒಂಜಿ 50-60 people crew alpa on the ground ittere 60 people invisible disappeared exactly. Nobody was there and that was very surprising for you and me both. But that shot was used. Yes, song yes, it was montage on shot use malda very beautiful shot. hakuna very avu use malda and onji aita pirada story it malde very different kind of experience. Yes, yes. ಅಷ್ಟೇ ಎಸ್ ಹರ್ಷಿತ್ ಇರೆಗೆ ಬಾರಿ ಇಡೀ ಒಂಜಿ ಮೇಕಿಂಗ್ ದ ಸಿನಿಮಾದ ಟೈಮ್ ನಿಂಜ ಖುಷಿ ಆಯ್ನ ಮೆಮೊರೇಬಲ್ ಇನ್ಸಿಡೆಂಟ್ ಮೆಮೊರೇಬಲ್ ಪಂಡ ಅವು ಮಸ್ತ್ ಪೋವು ಸರ್ ಆತುಂಡು ಬಡ ಎವ್ರಿ ಡೇ ಎಂಕ್ಲು ದಾದಾಂಡ್ಲ ಒಂಜಿ ಫನ್ ಬಂತೊಂದು ಅವೇ ಇದು ಯಶಸ್ವಿ ಪನ್ ಲೆಕ್ಕ ಅವು ಬೆಸ್ಟ್ ಮೂಮೆಂಟ್ ಎಂಕ್ಲಿಗೆ ದಯಪಂಡ ಪಿರ ತಿರುಗ ತುಪ್ಪ ಏರ್ಲೆಜ್ಜೇರು ಮಾತ ಬರ್ಬು ಜ್ವರ ಕೇರೊಂದಿಲ್ಲ ಕ್ಯಾಮೆರಾಸ್ ಪೂರ ಟಕ್ಕಡ್ ಪ್ಯಾಕ್ ಅದು ಪೋತುಂಡು ಎವ್ರಿ ಡೇ ಇಂಚಿನ ದಾದಾಂಡ್ಲ ಒಂಜಿ ನಡತೊಂದು ಇತ್ತುನು ಅವೇ ಏನು ಬನ್ನಿ ಎಲ್ಲ ಎಂಕ್ ಶೂಟಿಜ್ ಬಣ್ಣ ಎಲ್ಲ ಶೂಟಿಂಗ್ ಜೊತೆ ದಾದ ಆ ಫೀಲ್ ಅರೆ ಸ್ಟಾರ್ಟ್ ಆದಿತ್ತು ಆ ಲೆವೆಲ್ಗೆ ಬಿಲ್ಡ್ ಆದಿತ್ತು. ಎಸ್ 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 ಬಟ್ ಕನ್ನಡ ಒಂಜಿ ಆಪರ್ಚುನಿಟಿ ಬರ್ತದೆ ಎಂಚಾಂಡ್ ಕನ್ನಡ ಒಂತೆ ಚಾಲೆಂಜಿಂಗ್ ಇತ್ತು ಒಂಜಿ ಎಂಟೈರ್ ಡಿಫ್ರೆಂಟ್ ಸ್ಟೋರಿ ಒಂಜಿ ಫ್ಯಾಮಿಲಿ ಸ್ಟೋರಿ ಬರ್ಕೊಂಡು ಆಲ್ಮೋಸ್ಟ್ ಒಂಜಿ 20-25 ಡೇಸ್ ಶೂಟ್ ಮಂತ ಉಡುಪಿ ಸಂತೆಕಟ್ಟೆ ಕಲ್ಯಾಣಪುರ ಅಂಚಿ ಏರಿಯಾಡ್ ಶೂಟಿಂಗ್ ಕಂಪ್ಲೀಟ್ ಆಂಡ್ ಇತ್ತೆ ಡಬ್ಬಿಂಗ್ಲ ಮುರಣಿ ಕಂಪ್ಲೀಟ್ ಮಂತ ಇತ್ತೆ ಪೋಸ್ಟ್ ಪ್ರೊಡಕ್ಷನ್ ವರ್ಕ್ ಆಗೋದು ಮೇ ಬಿ ಏಪ್ರಿಲ್ ಅಂಚ ಎಕ್ಸ್ಪೆಕ್ಟ್ ಮಂತ. ಎಸ್ ಇದು ಕಾಲೇಜ್ ಪೋನ ಗ್ಯಾಪ್ ಅಂಡ್ಲ ಸಿನಿಮಾದ ಹೀರೋ ಆವಡೊಂದು ಆಲೋಚನೆ ಬಂತಿತ್ತಾರ ಇಜ್ಜಿ ಆ್ಯಕ್ಚುಲಿ ನಾನು ಆಲ್ಮೋಸ್ಟ್ ಕಾಲೇಜ್ ಮುಗಿದು ನಾನು ಬ್ಯಾಂಗ್ಳೂರು ಜಾಬ್ಗೆ ಸೇರ್ನ ಮುಟ್ಟ ಇಂಕ ಯೋಚನೆ ಬತ್ತಿಜಾಂಡು ಅವು ದಾದಾನ ಸಡನ್ ಅದು ಚೇಂಜ್ ಆಂಡು ಒಕ್ಕ ಎನ್ನ ವೈಫ್ನ ಒಕ್ಕ ಎನ್ನ ಪಪ್ಪಗ್ಲ ಎನ್ನ ಇಂಚ ಸ್ಕ್ರೀನ್ ಇಟ್ಟು ತೋಜನ ಮಸ್ತ್ ಇಷ್ಟ ಅಂಚ ಟ್ರೈ ಮನ್ಪುಗ ಅಂತ ಹೋದ ಅವು ಆಸೆ ಇಷ್ಟ ಆರೆ ಸ್ಟಾರ್ಟ್ ಆಂಡು ಬೊಕ್ಕ ಒಂಜಿ ಸ್ಟಾರ್ಟಿಂಗ್ ರಡ್ ಮೂಜಿ ಟ್ರೈ ಮನ್ಪುಗ ಅನ್ಪೋಯೆ ಬೊಕ್ಕ ಎಂಕೆ ಇಷ್ಟ ಆರೆ ಸ್ಟಾರ್ಟ್ ಆಂಡು ಮಸ್ತ್ ಎಡ್ಡು ಇಂಕ ಮಸ್ತ್ ಇಷ್ಟ ಒಂದುಂಡು ಕೆಲಸ ಅಂದು ಅಂಚ ನಲ್ಲ ಕಂಟಿನ್ಯೂ ಮಂದೊಂದು ಬಂದುಲ್ಲೆ. ಖಂಡಿತ ಎಡ್ಡೆ ಅವಕಾಶದಲ್ಲಿ ನನ್ನ ದುಂಬಲ ಇರೆಗೆ ತಿಕ್ಕೊಡು. ಯಶಸ್ವಿ, ಬೇಸಿಕಲಿ ಯು ಸ್ಟಡಿಡ್ ಜರ್ನಲಿಸಮ್, ಪತ್ರಿಕೋದ್ಯಮ ಬರ್ಬಂದು ಮಾಧ್ಯಮ ಇದೇನು ಸ್ಟಡಿ ಮಲ್ತನಾರು ಇರೆಗೆ ಹಪ್ಪಣ್ಣ ಮಾಡೆಲಿಂಗ್ ಆರ್ ಸೀರಿಯಲ್ಸ್ ಇಜಿನ ಸಿನಿಮಾಗೆ ಬರೋಡೊಂದು ಆಯ್ತಂಡ ಅಂದು it was always a dream. Taipanda in the grandmother, in the father, ಅಕ್ಲಿನ್ ಪೂರ ನಾಟಕಡ್ ರೋಲ್ಸ್ ಬಲ್ಪನ ತೂದಿತ್ತೆ ಇಲ್ಲಿ ಉಪ್ನಾಗ ಫೋಟೋಸ್ ತೂಪ ಪಪ್ಪ ಪ್ಲೇ ಮಂತೊಂದುಲ್ಲೆ ಗ್ರ್ಯಾಂಡ್ ಮದರ್ ಇನಿಲಾರ್ನ ಒಂಜಿ ಪ್ಲೇ ಉಂಡು ಇನ್ ದ ಗ್ರ್ಯಾಂಡ್ ಮಾಮ್ನ ಅಂಚ ಅವು ತೂದ್ ಗ್ರೋ ಆಯ್ನ ಎನಿ ಡೇ ಇಂಕು ಒಂಜಿ ಅಪಾರ್ಚುನಿಟಿ ಬೋರ್ಡ್ ಇತ್ತನ್ ಕ್ಯಾಮೆರಾದ ಎದುರು ಬರ್ಪಿನ. ದಟ್ಸ್ ಹೌ ಐ ಸ್ಟಾರ್ಟೆಡ್ ಜರ್ನಲಿಸಮ್ ಬಿಕಾಸ್ I respect people like you a lot and alpad start aina one day I thought I think I can do better aidla eccha malpolind yan try mante baka when I got response alpad panda industry idla then I continued it and today in a full time job actor. Yes, great. nanonji sarti pironjana tudottonji cinema manpuga andale ponaga irenu ಬರ್ಪಾರು. ಎಸ್ ಯಾನು ಪೇಪರ್ ಸ್ಟೂಡೆಂಟ್ ಈ ಒಂಜಿ ಸಿನಿಮಾದ ವಿಷಯ ನಮ್ಮ ಒಂಜಾತ್ ಪಾತ್ರ ಹೊಂದಿತ್ತ ಎಲ್ಲಿ ಒಂಜಿ ಬ್ರೇಕ್ ದಿತ್ತೋನ ಬ್ರೇಕ್ ಆಯ್ ಬೊಕ್ಕ ನಮ್ಮೊಟ್ಟಿಗೆ ಪಾತ್ರಕತೆಕ್ ಸೆಲೋಮಿ ಡಿಸೋಜಾ ಬೊಕ್ಕ ಸಚಿನ್ ಕುಂಬಳೆ ನಮ್ಮೊಟ್ಟಿಗೆ ಪಾಲ್ಪಡೆಯರಲ್ಲರು ಯಾನು ಈ ಪೊರ್ತು ಎಂಕ್ಲೊಟ್ಟಿಗೆ ಇತ್ತನ ಚಿತ್ತನ ಹರ್ಷಿತ್ ಶೆಟ್ಟಿ ಬೊಕ್ಕ ಯಶಸ್ವಿ ದೇವಾಡಿಗ ಮಿಕ್ಕಲಿಗೆ ಯಾನು ಉಡಲ್ ದಿಂಜಿ ಸೊಲ್ಮೆ ಸಂದವನಲ್ಲೇ ಥ್ಯಾಂಕ್ ಯು. ಎಂಕ್ಲಾಯನ್ ಮಾನ ಪಂದು ಲೆಪ್ಪುನ್ ಮಾನಸಿಕದ ಶಾರ್ಟ್ ಫಾರ್ಮ್ ಯಾ ಫುಲ್ ಪುಂಡಿ ಕರಿಂಚು ನಾದೊಂದುಂಡು ತೂಕ ವಾವಾ ನಮ್ಮದಿದ ಸ್ಪಿನ್ ಬುಡ್ ಪಾಪ ಅಂದು
ಆಣದ ಆಕೆತ ಮಗ್ಗ ಚಾನ್ಸ್ ಆ ಮಂಡೆ ಕಕ್ಕಿನೇ ಅವಡ ಬೇತೆ ಎಲ್ಲ ತಿಕ್ಕದು ಜರ ಓಯ್ ಹಾ ಒರೆಸೊನ್ ಹಾ ದೊಲ್ಲೆ ಅರಿಯೊಂದುಂಡು ದಾದಾ ಪನ್ಯಾಲು ಮೆನ್ನೈಕೆ ಔಚ್ ಸ್ಟುಪಿಡ್ ಉಡಲ ಕಡಲದ ಮೋಕೆದೋಡುಗು ಜಲ್ಲ ಪಾಡುಂಡು ಪಾತಿರ ಉಡಲ ಕಡಲದ ಮೋಕೆದೋಡುಗು ಜಲ್ಲ ಪಾಡುಂಡು ಪಾತಿರ. ಹೇ ಹಾಯ್ ಹಾಯ್ ಡಾನ್ಸ್ ಕಾಂಪಿಟೇಷನ್ಗೆ ರೆಡಿ ಆಯ್ತಾ ಬೇತ ಟೀಮ್ ತಕ್ಲು ಪೂರ ಕೊರಿಯರಾ ಪೂರ ಕುಲು ಕೊರ್ದಾಂಡ್ ಒಟ್ಟಿಗೆ 10 ಟೀಮ್ ಬೈದಂಡಿಗೆ. ಹೇ ಲಕ್ಯ ಲಕ್ಯ ಮೊಲೆನೊಂಜಿ ಇಡೇಟ್ పోయా ప్రాక్టీస్ మన పోయా ఇందా ఈసారి కాంపిటీషన్ టఫ్ ఉండు సకిష్ ఏ ఉంతుంతుంತು ಫಸ್ಟ್ ಇಯರಿಗ್ ಎಂಕಲ್ ಕೊನಪಿನಿ ನಮ್ಮ ಪುದರ್ ಡ್ಯಾನ್ಸ್ ಕಾಂಪಿಟೇಷನ್ ಲಿಸ್ಟ್ ಇಡಿಜ್ಜಿ ದಾದ ಬನ್ನೊಂದುಲ್ಲ ನಮ್ಮ ಟೈಮ್ ಉಡ್ ಬುದರ್ ಕೊರ್ದಿತ್ತಾತ ಜೆಂಜಿ ಲಜ್ಜಿ ಜೆಂಜಿ ಪಾಡ್ದಿನ ಕೈಲ ಇಜ್ಜಿ ಡ್ಯಾನ್ಸ್ ಲಜ್ಜಿ ಮಲ್ಪೆರೆ ಟೀಮ್ ಲಜ್ಜಿ ಫುಲ್ ಪುಂಡಿ ಕರಿಂಚು ನಾದೊಂದುಂಡು ತೂಕ ವಾವಾ ನಮ್ಮದ ಸ್ಪಿನ್ ಬುಡ್ಪಾ ಪಂದ್ ಆಣದ ಆಕೆತ ಮಗ್ಗ ಚಾನ್ಸ್ ಆ ಮಂಡೆ ಕಕ್ಕಿನೇ ಅವಡ ಬೇತೆ ಎಲ್ಲ ತಿಕ್ಕದು ಜರ ಓಯ್ ಹಾ ಒರೆಸೊನ್ ಹಾ ದೊಲ್ಲೆ ಅರಿಯೊಂದುಂಡು ದಾದಾ ಪನ್ಯಾಲು ಮೆನ್ನೈಕೆ ಔಚ್ ಸ್ಟುಪಿಡ್ ಉಡಲ ಕಡಲದ ಮೋಕೆದೋಡುಗು ಜಲ್ಲ ಪಾಡುಂಡು ಪಾತಿರ ಉಡಲ ಕಡಲದ ಮೋಕೆದೋಡುಗು ಜಲ್ಲ ಪಾಡುಂಡು ಪಾತಿರ. ಬಂದುಲೆ ಪೇಪರ್ ಸ್ಟೂಡೆಂಟ್ ಈ ಸಿನಿಮಾದ ಬಗ್ಗೆ ತಮ್ಮ ಪಾತ್ರರೊಂದಿತ್ತ ಈ ಸಿನಿಮಾದ ನಿರ್ದೇಶಕರು ಬೊಕ್ಕ ನಿರ್ಮಾಪಕರಾಯನ ವಾದಿರಾಜ್ ಉಪ್ಪೂರು ನಮ್ಮೊಟ್ಟಿಗೆ ಉಳ್ಳಿರು ಅಂಚನೆ ಇತ್ತದ ಪಾತ್ರಕತೆಗೆ ನಮ್ಮೊಟ್ಟಿಗೆ ಸೆಲೋಮಿ ಡಿಸೋಜಾ ಬೊಕ್ಕ ಸಚಿನ್ ಕುಂಬಳೆ ಸೇರುಂಡಿರು ಅಕ್ಲೆಲ್ಲ ನಾನು ಮೊಕ್ಕೆಡು ಎದುಕೊನ್ವೆ ನಮಸ್ಕಾರ. ಬ್ರೇಕಿಗೆ ತುಂಬು ನಮ್ಮೊಟ್ಟಿಗೆ ಹರ್ಷಿತ್ ಶೆಟ್ಟಿ ಬೊಕ್ಕ ಯಶಸ್ವಿ ದೇವಾಡಿಗ ಪಾಲು ಪಡೆದಿತ್ತೇರು ಯಾನು 2-3 ಮುಖ್ಯವೈನ ವಿಚಾರನು ಯಾನು ಉಪ್ಪೂರು 2 ಪಾತ್ರದ ಬೊಕ್ಕ ನಿಕ್ಲಡೆ ಬರ್ಪೆ. ಈ ಸಿನಿಮಾ ಫೋಟೋಗ್ರಫಿ ಅವಾರ್ಡ್ ಮ್ಯೂಸಿಕ್ ಅವಾರ್ಡ್ ನೆತ್ತ ಬಗ್ಗೆ ಒಂದು ಜಾತಿ ವಿಷಯ ನಿರ್ಪಣ ಒಂದು ಸಾಹಿತ್ಯ ಬೊಕ್ಕ ಮ್ಯೂಸಿಕ್ ಮಲ್ದಿನಿ ಶೀನಾ ನಾಡೋಳಿ ಸರ್. ಶೀನಾ ನಾಡೋಳಿ ಬೊಕ್ಕ ಕುಗರ್ತದ ಒಂಜಿ ಸಿಂಗರ್ ಏನ ಲೆಕ್ಚರರ್ಲ ಗೋವಿಂದಸ್ ಕಾಲೇಜ್ ಡ್ಯಾನ್ಸ್ ಸ್ಟಡಿ ಮಲ್ತೊಂದು ಲೆಕ್ಚರರ್ ಆದಿತ್ತೇರು ಪ್ಲಸ್ ಡ್ರಾಮಾ ಒಂದು ಮಲ್ತೊಂದುಪ್ಪನಾಗ ಆರು ಎಂಕ್ಲೆ ಟ್ರೈನರ್ ಆದ 2 ವರ್ಷ ಅವು ಟ್ರೈನಿಂಗ್ ಕ್ಯಾಂಪ್ ಲಕ ಮಲ್ತಿತ್ತೇರು. ಸೊ 6 ಐಕ್ ಬತ್ತದ ಎಂಕ್ಲೆಗ್ ಟ್ರೈನ್ ಮಲ್ತಿತ್ತೇರು. ಬೆಳ್ತಂಗಡಿ ಕಾಲೇಜ್ ಬೆಳ್ತಂಗಡಿ ಪಿ ಯು ಕಾಲೇಜ್ ಲೆಕ್ಚರರ್ ಆದುಲ್ಲೇರು. ಕೊಂಚ ವಿನೋದ್ ಸುವರ್ಣ ಪಂಡದು ಮ್ಯೂಸಿಕ್ ಆರ್ಲ ಯಾನ್ ಕಾಲೇಜ್ ಡ್ಯಾನ್ಸ್ ದ ಪ್ರೋಗ್ರಾಮ್ಸ್ ಮಲ್ಪನಾಗ ಆ ಟೈಮ್ ಎಂಕ್ಲೆಗ್ ಮಿಕ್ಸಿಂಗ್ ಪೂರ ಮಲ್ತು ಕೊರಂತೇರು. ಅರೆಗ್ಲೊಂದು ಫಸ್ಟ್ ಮೂವಿಯೇ ಬಟ್ ಹಿ ಹ್ಯಾಸ್ ಡನ್ ಪಂಡ ಅಂದಿಟ್ಟು 2 ಜನ ಮ್ಯೂಸಿಕ್ 2 ಜನ ಮ್ಯೂಸಿಕ್ ದಾದ ಡಿಫರೆನ್ಸ್ 2 ಜನಕ್ಕೆ ದಾದ ಐಟೆ ಆಕಲ್ನ ಕಾಂಟ್ರಿಬ್ಯೂಷನ್. ಈ ಶೀನಾ ನಾಡೋಳಿ ಮಲ್ತಿನ ಎನ್ನೊಡಲ್ದ ಸಾಂಗ್ ಇಲ್ಲ ಬಕ್ಕ ನಿಕ್ಕಾದೆ ಬನ್ಪಿನ ಒಂಜಿ ಕೂಡ ಒಂಜಿ ಸಾಂಗ್ ಲಿರಿಕ್ಸ್ ಆರೇ ಬರೀತೀನಿ. ನಿಕ್ಕಾದೇದ ಲಿರಿಕ್ಸ್ ದೀಪ್ತಿ ನಿಕ್ಷಿತ್ ಪಂಡದು ಮಲ್ತಿರು. ಸಾಂಗ್ ಲಿರಿಕ್ಸ್ ಲಾರೆ ಬಕ್ಕ ರಾಗ ಸಂಯೋಜನಲ ಅರ್ನನೆ ಐಕ್ ಬಕ್ಕ 2 ಸಾಂಗ್ ಇನ್ಸ್ಟ್ರುಮೆಂಟಲ್ ಡ್ಯಾನ್ಸ್ ಕಾಂಪಿಟೇಷನ್ದ ಅವು ವಿನೋದ್
ಮಲ್ತೇರು. ಸೊ ಒಟ್ಟಾದ ನೆಟ್ಟು 4 ಸಾಂಗ್ ಬರ್ಪಡೆ 4 ಸಾಂಗ್ ಬರ್ಕೊಂಡು. ಓಕೆ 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 ದಾದಾ ವಾವಾ ಸೀಕ್ವೆನ್ಸ್ ರಿಲೇಟೆಡ್ ಸಾಂಗ್ಸ್ ರಡ್ ಸಾಂಗ್ಸ್ ಡ್ಯಾನ್ಸ್ ಕಾಂಪಿಟೇಷನ್ ಲಾಸ್ಟ್ ಫೈನಲ್ ಡ್ಯಾನ್ಸ್ ಕಾಂಪಿಟೇಷನ್ ಬರ್ಪಿನಂಚಿನ ಬೊಕ್ಕ ಒಂಜಿ ರೊಮ್ಯಾಂಟಿಕ್ ಸಾಂಗ್ ಅಂತ ಪನೋಲಿ ಸಂಗೀತ ಬಾಲಚಂದ್ರನ್ ಸಿಂಗ್ ಮಲ್ತಿನ ಬಕ್ಕೊಂಜಿ ಸ್ಯಾಡ್ ಸಾಂಗ್ ಉಂಟು ಸಿಂಗ್ ಮಲ್ತೀನಿ ಸಂಗೀತ ಬಾಲಚಂದ್ರ. ಓಕೆ ಓಕೆ ಅಂದೆತ್ತ ಸಿನಿಮಾ ಫೋಟೋಗ್ರಫಿ ಮಹಾಬಲೇಶ್ವರ್ ಹೊಳ್ಳ ಪಂಡದ JRK ಸಿನಿ ಯೂನಿಟ್ ದಾರ್ ಹಿ ಹಸ್ ಡನ್ ಲೈಕ್ ಒಂಜಿ 400 ಮೂವೀಸ್ ಮುಟ ವರ್ಕ್ ಮಲ್ದೇರ ಅಕ್ಲ ಯೂನಿಟ್ ದೊಟ್ಟಿ ಬಕ್ಕ ಆರೆ ಒಂಜಿ 4 ಪಿಕ್ಚರ್ಗ್ ಕ್ಯಾಮರಾ ಮ್ಯಾನ್ ಅದು ವರ್ಕ್ ಮಲ್ದೇರ್. ಸೊ ಹಿಸ್ ಹೆಲ್ಪ್ ವಾಸ್ ಆಲ್ಸೋ ಗುಡ್. ಎಂಚ ಬೋಡಿತ್ತನು ಫ್ರೇಮಿಂಗ್ ಡಿಸ್ಕಸ್ ಮಲ್ತುನ ಅವು ಪಕ್ಕಾ ಮಲ್ತದ ಕೊರೋ ಅಂತಾರೆ. ಟ್ರೈಲರ್ ತೋನಾಗ ಬಾರಿ ಶೋಕ್ ಒಂಜಿ ಇಡೀ ಒಂಜಿ ಸಿನಿಮಾ ಪೊರ್ಲುಡೆ ಲಕ್ಕ ಬೈದನಲ್ಪ ತೋಜ ಒಂದು ಉಂಟು. ಎಸ್ ಸೊಲಮಿ ಹಿಡಕೇಂದ್ಯನ್ ಎಂಚ ಇತ್ತನ ಸಿನಿಮಾ ಎಂಚ ಆಂಡಿರೆಗ್ ಬಹುಶಃ ಫಸ್ಟ್ ಮೂವಿ ಏರ್ನ ರಿಲೀಸಿಗೆ ಫಸ್ಟ್ ಮೂವಿ ಇಂದಿತ್ತ ದುಂಬುಯಾನ ಪಿರ್ಕಿಲು ಬತ್ತೆರ ಅಂದ ತುಳು ಫಿಲ್ಮ್ ಒಂಚಿ ಮಲ್ತಿದ್ದೆ ಅವನೆಲ್ಲ ರಿಲೀಸ್ ಆತಜಿ. ಓಕೆ ಬೇಗ ರಿಲೀಸ್ ಆವಡ ನಮ್ಮ ಕಾತನ ಖಂಡಿತ ಎಂಚ ಆಂಡಿ ಸಿನಿಮಾ ಇರಗೆ ಮಸ್ತ್ ಇಷ್ಟ ಅಂಡ್ ಫಸ್ಟ್ ಒಂದೇ ಪೋಡಿಗೆ ಇತ್ತಂಡ್ ಎಂಚ ಡೈರೆಕ್ಟರ್ ಜೋರುಲೇರಂದ ಅಂಚದ ಸ್ಕ್ರೀನ್ ಎಂಚ ತೋಜುವ ಅಪಿಯರೆನ್ಸ್ ಅಂಚ ಒಂತೆ ಪೋಡಿಗೆ ಇತ್ತಂಡ ಬಟ್ ಯಾ ಇಟ್ ವಾಸ್ ರಿಯಲಿ ಗುಡ್ ರೆಸ್ಪಾನ್ಸ್ ಮಾತಾ ಎಡ್ಡೆ ಉಂಡು. ಇರ್ನ ರೋಲ್ ಇರ್ನ ಕ್ಯಾರೆಕ್ಟರ್ ಅಲ್ಪ ಎಕಡೆ ಒಂದು ಜಾತಿ ಡೈರೆಕ್ಟರ್ ನಮಕ್ ಒಂದಂತೆ ಪಂಡೇರ ವಿಷಯನ ಈರೆ ಪನ್ ಪರದಂಡ ಇಂಚ ದಾದಾ ಸ್ಟೂಡೆಂಟ್ ಅದು ಅಂಡ್ ಆರ್ ಪಂಡಿಲೆಕನೇನ ವೇದೇಹಿ ಪಂದ ಕ್ಯಾರೆಕ್ಟರ್ ಒಂಜಿ ಕ್ಲಾಸಿಕಲ್ ಡಾನ್ಸರ್ ಎನ್ನನೆ ಒಂಜಿ ಸೆಪರೇಟ್ ಟೀಮ್ ಉಪ್ಪುಂಡು. ಸೊ ಯಾ ಕಂಟಿನ್ಯೂ ಮಾತಾಯಾನ್ ಪಂಡ ಎಲ್ಲ ಮೂವಿ ತೂಪುಜೇರ್ ಈಗೋಸ್ಕರ ಆ ಉಪ್ಪಡ ಅಂಚನೆ ತೂಲೆ ಮಾತೆಲ್ಲ ಮೂವಿ ತೂಡತ್ತೆ. ಖಂಡಿತ ಖಂಡಿತ ಸರ್ ಇರ್ರ ಎಕಡೊಂಜ ಪಾತ್ರ ಪಂಡರು ಮೂಜಿ ಹೀರೋಯಿನ್ಸ್ ಅಕಲ್ ಬೆತೆ ಬೆತೆ ಒಂಜಿ ಕ್ಯಾರೆಕ್ಟರ್ ಪ್ರೆಸೆಂಟ್ ಮನ್ಪೋಯಿರಂದು ಕ್ಲಾಸಿಕ್ ಅಥವಾ ಕ್ಲಾಸಿಕಲ್ ಡ್ಯಾನ್ಸ್ ಬೇಡ ಮನ್ಪಾಯರು ಆಸ್ ಎ ಡೈರೆಕ್ಟರ್ ಆದ ಇರೆಗ್ ಈ ಮೂಜಿ ಪಾರ್ಟ್ ಜನ ಮೂಜಿ ಪೀಸ್ ಇರೆಗ್ ಭಾರಿ ಒಂಜಿ ಖುಷಿ ಕೊರ್ಪುನ ಒಂದು ಐತ ಅಲ್ಪ ಒಂಜಿ ಕರೆಕ್ಟ್ ಕ್ಲಾಸಿಕ್ ಬರ್ಪುಂಡು ಒಂಜಿ ಐಟ ಭಾರಿ ಕಾಂಪಿಟೇಷನ್ಗೆ ಪಕ್ಕಾ ಪ್ರೊಫೆಷನಲ್ ಆದ ಪ್ರೆಸೆಂಟ್ ಮನ್ಪುನಕ್ಲಿ ಬೊಕ್ಕ ಒಂಜಿ ಗ್ರೂಪ್ ದಕ್ಲು ಎಸ್ ಎಂಕ್ಲೆಗ್ ಪ್ರೈಸ್ ಬತ್ತನ್ಲಾವು ಬತ್ತು ಜಿಲ್ಲಾವು ನೋ ಪ್ರಾಬ್ಲಮ್ ಇರೆಗ್ ವಾ ಒಂಜಿ ಒಂದು ಪಾರ್ಟ್ ಇರೆಗ್ ಭಾರಿ ಆಕ್ಚುಲಿ ಒಂದು ಮೂಜಿ ಹೀರೋಯಿನ್ ನಕಲ್ನ ಪುದರ್ ಒಂಜಿ ಜಾನ್ವಿ ಬಕ್ಕೊಂಜಿ ವೈದೇಹಿ ಬಕ್ಕೊಂಜಿ ಮೈಥಿಲಿ ಒಂದು ಮೂಜಿ ಪುದರ್ಲ ಸೀತೆನ ಪುದರ್ ಐಟ್ ಇಂಟ್ರೆಸ್ಟಿಂಗ್ ಕ್ಯಾರೆಕ್ಟರೈಸೇಷನ್ ಅಂಚನೆ ಮಲ್ದನೆ. ಮೈಥಿಲಿ ಗರ್ಲ್ ಇನ್ ವಿಲನ್ ಟೀಮ್ ಮೈಥಿಲಿ ಪಂಡ ಸೀತೆನ ವಾರಿಯರ್ ಪ್ರಿನ್ಸೆಸ್ ಆಫ್ ಮಿಥಿಲಾ ಅನ್ ಪನ್ಪೇರ್ ಶಿ ಈಸ್ ವೆರಿ ಫಿಯರ್ಸ್. ಸೊ ಅರೆಗ್ ಒಂಚೂರು ಅಂಚಿನ ಕ್ಯಾರೆಕ್ಟರ್. ಜಾನ್ವಿ ಪಂಡ ಪ್ಯೂರ್ ಲೈಕ್ ಗಂಗಾ ವೆರಿ ಓಪನ್ ಹಾರ್ಟೆಡ್ ಮೇರೆಗ್ ಯಶಸ್ವಿ ಆ ರೋಲ್ ಮಲ್ದೇರ್ ಆ ಕ್ಯಾರೆಕ್ಟರ್. ವೈದೇಹಿ ವಿದಿಶಾ ಫ್ಯಾಮಿಲಿಡ್ ಒಂದು ಬೈತಿನ ಅದು ವೈದೇಹಿ ಪುದರ್ ಆ್ಯಂಡ್ ಫ್ಯಾಮಿಲಿದ ಒಂದು ಪಂಡ ಒಂಚೂರು ಟ್ರೆಡಿಷನಲ್ ಸಾಫ್ಟ್ ನೇಚರ್ಡ್ ಆ ಅಂಚಿನ ಕ್ಯಾರೆಕ್ಟರ್ ವೈದೇಹಿನ ಅಂಚ. ಗ್ರೇಟ್ ಗ್ರೇಟ್ ಸಚಿನ್ ಯಾ ಈರೆಗ್ ಈ ಸಿನಿಮಾ ಇಂಚಾಂಡು ಈರ್ನ ರೋಲ್ದ ಬಗ್ಗೆ ಖಂಡಿತ ಸುರುಕು ಪನ್ನೊಡು ಪಂದಾಂಡ ಸುರುಕು ಯಾನ್ ಪೋತಿನಿ ಸಿನಿಮಾದ ಆಡಿಷನ್ದ ಟೈಮ್ ಕುಡೊಂಜಿ ಆರ್ಟಿಸ್ಟನ್ ಕೊನೆರೆ ಪಂದು ಓಹೋ ಬಾರಿ ಇಂಟ್ರೆಸ್ಟಿಂಗ್ ಇದೆ ಕತೆ ಎಂದು ದಾದಾ ಕಾರ್ ಕೈ ಕೊರಿಯರ ಆರ್ ಕೈ ಕೊರಿಯರ್ ಸರ್ ಎನ್ನ ಕೈ ಪತ್ತಿಯರ್ ಅಂಚ ಒಂಜಾತ್ ಸಿನಿಮಾಲಡ್ ಜೂನಿಯರ್ ಆರ್ಟಿಸ್ಟ್ ಅದು ಕೆಲಸ ಮಾಡ್ತಿತ್ತೆ ಬೊಕ ಶಾರ್ಟ್ ಫಿಲ್ಮ್ ಟೆಲಿಫಿಲ್ಮ್ ಅಂಚ ಕೆಲಸ ಮಾಡ್ತೈತೆ. ಅಂಚ ಒಂದೊಂಜಿ ಆಫರ್ ಬಂದಾಗ ಪೂರಟ್ಲ ಬತ್ತ ಬೋಪಿನ ಜನ ಸೀನ್ ಐತನ್ ಬಟ್ ನೆಟ್ ಸರ್ ಪಂಡೇರ್ ಥ್ರೂ ಔಟ್ ಫಿಲ್ಮ್ಡ್ ಕ್ಯಾರಿ ಆಪರ್ ಬಂತು. ಸೊ ಅಂಚ ಒಂಜಿ ಎಕ್ಸೈಟ್ಮೆಂಟ್ ಜಾಸ್ತಿ ಇತ್ತನ್
ಉಕ ಒಂಜಿ ಕೈಟ್ ಪೋಟಿಗೆಲ್ಲ ಇತ್ತನ್ ಇತ್ತ ಫಾರ್ ಎಕ್ಸಾಂಪಲ್ ಎಂಚ ಬಂದ್ ಮನಗೈತ ಜೂನಿಯರ್ ಆರ್ಟಿಸ್ಟ್ ಅದು ಮಸ್ತ್ ಪುಗರ್ತದ ಪುದರ್ ಪಡೆ ನಂಚಿನಕ್ಲೊಟ್ಟಿಗೆ ಕೆಲಸ ಮಾಡ್ತಿತ್ತನಲ್ಲ ಮೂಲು ಆಲ್ಮೋಸ್ಟ್ ಆರ್ಟಿಸ್ಟ್ ನಕ್ಲು ಹೊಸ ಬೇರಿತ್ತೇರು ಅಂಚನೆ ಸರ್ನಲ್ಲ ಎಂಕ ಪರಿಚಯ ಫಸ್ಟ್ ಆಪುನು ಅಪ್ಪಾಗ ಎಂಕ್ಲ ಒಂಜಿ ಪೊಡಿ ಇತ್ತ ನೆಟ್ ಬತ್ತದೆ ಎಂಚ ಪುದರ್ ಬರುವ ಫಸ್ಟ್ ಟೈಮ್ ಒಂಜಿ ಕ್ಯಾರೆಕ್ಟರ್ ಪ್ಲೇ ಮಾಡ್ತಂದಿಲ್ಲ ಎಂಚ ಜನಕ್ಲು ಗುರ್ತು ಪತ್ತುವೇರ ಇಜ್ಜ ಬಂದು ಅಂಚಿನ ಒಂಜಿ ಪೋಡಿಗೆತನೆ ಬಟ್ ಆನಿ ಆನ್ ದೆತ್ತಿನ ಡಿಸಿಷನ್ ಓಲ ತಪ್ಪ ಆತಿಜಿ ಪಂದು ಆನೆನ್ನು ನನಗೆ ಸರ್ಗೆ ಮಲ್ಲ ಥ್ಯಾಂಕ್ಸ್ ಪನ್ಪ ಗ್ರೇಟ್ ಗ್ರೇಟ್ ಸೆಲೋಮಿ ಇರೆಗೆ ಎಕಡೆ ಪಾತೇರಿ ನಮ್ಮ ಹೀರೋ ಅರ್ನ ಒಟ್ಟಿಗೆ ಇರ್ನ ಒಂಜಿ ಸಿನಿಮಾಡು ನಿಕ್ಲ ರಡ್ಡು ಕಾಂಬಿನೇಷನ್ ಎಂಚ ಪೋಂಡು ಎಂಚ ಆಂಡು ಇದು ಆ್ಯಕ್ಚುಲಿ ಪಂದ್ರೆ ಪೋಂಡ ಇಟ್ ವಾಸ್ ವೆರಿ ಫನ್ ಡ್ಯೂರಿಂಗ್ ಶೂಟ್ ಓಲ ಏರಾಂಡಲ ಇತ್ತಂಡ ದಾಲ ಎಲ್ಲೇ ಮಿಸ್ಟೇಕ್ ಇತ್ತಂಡಲ್ಲ ಇಂಕ್ಲೆ ಕರೆಕ್ಷನ್ ಮಲ್ತ ನಮ್ಮ ನೆರ್ದು ಮತ್ತು ದಾಲ ಏರ್ಲ ನೆರ್ತಿಜೇರು ನಮಗೆ ಸೊ ಈವನ್ ಹರ್ಷಿತ್ ಲಂಚನ್ ಐತೆ ಎನ್ನ ಡೈಲಾಗ್ ಡೆಲಿವರಿ ದಾದಾಂಡದ ಪ್ರಾಬ್ಲಮ್ ಉಂಡು ಈ ಜಂಡ ಎಕ್ಸ್ಪ್ರೆಷನ್ ದಾದಾಂಡದ ಚೇಂಜಸ್ ಉಂಡು ಆರು ಪಂದು ಕೊರೊಂದಿತ್ತೇರು ಇದೆ ಅರ್ನೆಟ್ ದಾದಾಂಡಲ ಇತ್ತನ ನಮ್ಮ ಆರೆಗ್ ಪಂದು ಕೊರೊಂದಿತ್ತ ದಾದಾಂಡಲ ಇಟ್ ವಾಸ್ ಲೈಕ್ ಹೆಲ್ಪಿಂಗ್ ನೇಚರ್ ರಡ್ಡು ಜನಕ್ಲ ಹೆಲ್ಪ್ ಮಲ್ತೊಂದು ಅವ್ರಿಗೊರೆ ಎಡ್ಡೆ ಸಪೋರ್ಟಿಂಗ್ ಅದೇ ಎಸ್ ದಟ್ ಇಸ್ ಒನ್ ಪಾರ್ಟ್ ಆಫ್ ಮೇಕಿಂಗ್ ಅದು ಟೋಟಲ್ ಸಿನಿಮಾಡು ಒಂಜಿ ಕಡೆ 3 ಮೂಜಿ ಹೀರೋಯಿನ್ಸ್ 1 ಹೀರೋ ಒಂಜಿ ಹೀರೋ ಮತ್ತೆ ಆ ಕಾಂಬಿನೇಷನ್ ಎಂಚ ಪೋಪುನೊಂದು ಆಕ್ಚುಲಿ ಇಂಕ ಬೇತೆ ರಡ್ಡು ಜನ ಹೀರೋಯಿನ್ ಒಟ್ಟಿಗೆ ಓಲ ಸೀನ್ ಇಜ್ಜಾಂಡು ಸೊ ಐ ಹ್ಯಾವ್ ಲೈಕ್ ಡಿಫ್ರೆಂಟ್ ಎನ್ನ ಕಂಪ್ಲೀಟ್ ಟೀಮ್ ಬೇರ್ನೊಟ್ಟಿಗೆ ಮಾತ್ರ ಉಪ್ಪುನ ಹಿಡ್ದು ಜಾಸ್ತಿ ಅವು ಗೊತ್ತಿಜ್ಜಿ ಮೂಗಲ್ನೊಟ್ಟಿಗೆ ಇಟ್ ವಾಸ್ ವೆರಿ ಗುಡ್ ಯಾ ಎಸ್ ಈ ಸಿನಿಮಾ ಬತ್ತದ ಆಯ್ಬಕ್ಕ ಎಸ್ ರಿಲೀಸ್ ಆಯ್ಬಕ್ಕ ಇರೆಗ್ ಆ ಸಿನಿಮಾ ತೂನಾಗ ಇನ್ನ ಫ್ರೆಂಡ್ಸಿಗೆ ಸಿನಿಮಾ ತೂದಾನಾಗ ಎಂಚಾಂಡ್ ಮಸ್ತ್ ಜನ ಎಡ್ಡೆ ರೆಸ್ಪಾನ್ಸ್ ಮಲ್ತೇರು ಲೈಕ್ ಯಾ ಥಿಯೇಟರ್ ಇತ್ತೆ ಕುಲ್ಲುದು ತೂವೊಂದು ಉಪ್ಪುನಾಗ ಪಿರೌಡ ಅಮೂಲ್ ಶೋ ಕುಲ್ಲಲತ ಅಮೂಲ್ ಶೋಕ್ ಮಲ್ತೊಂದಲ್ಲತ ಅಂಚ ಮಾತ ಪನ್ನಾಗ ಯಾ ಇಟ್ ವಾಸ್ ರಿಯಲಿ ಗುಡ್ ಕೇಂದ್ರೆ ಖುಷಿ ಆಪುಂಡು ಫ್ಯಾಮಿಲಿ ಮೇರೆ ಐ ಥಿಂಕ್ ಥರ್ಡ್ ಡೇ ಶೋಕ್ ಬತ್ತೀನಿ ಯಾನ್ ಶೋ ಮುಗಿತದ ಪಂಡ ಬತ್ತಿನಕ್ಲೆ ಗ್ರೀಟ್ ಮಲ್ಪಗ ಪಂಡದು ಯಾನ್ ಪಿದಾಯ್ಡು ಉಂತಿತ್ತೆ ಶಿ ನ್ಯೂ ಐ ವಾಸ್ ವೇಟಿಂಗ್ ಔಟ್ಸೈಡ್ ಫಿಲ್ಮ್ ಅವ್ಲು ದಿ ಎಂಡ್ ಬೂರಿ ಕೂಡಲೇ ಅವು ಡೋರ್ ದೆಪ್ಪೇರತ್ತೆ ಅಕಲ್ ಬತ್ತದು ಸಿನಿಮಾದಕಲ್ ದೆಪ್ಪೇರು ಮೇರು ಬಾಕಿಲ್ ದೇತದ್ದು ಪಿದೇ ಬತ್ತದು ಎಂಡ ಕ್ವಶನ್ಗೆ ಏನ್ರಿ ಬೈದಿ ಒನ್ ಪರ್ಟಿಕ್ಯುಲರ್ ಕ್ವಶನ್ ಶಿ ವಾಸ್ ವೆರಿ ಎಕ್ಸೈಟೆಡ್ ಮಸ್ತ್ ಖುಷಿಲಾದಿತ್ತೇರು ಬಟ್ ಶಿ ವಾಂಟೆಡ್ ಟು ನೋ ಸಮಥಿಂಗ್ ಒಂಜಿ ಡೌಟ್ ಓಕೆ ಓಕೆ ಬಾರಿ ಒಂಜಿ ಎಸ್ ಅದಾಗಿ ಬಿಡೋದು ಮೂವಿ ತೂಂಡ ಗೊತ್ತಾಪುಂಡ ಅದು ಕ್ವೆಶ್ಚನ್ ಅಂತ ಎಸ್ ಇತ್ತೆ ಯಾರು ನಿಕ್ಲಿಗೆ 2 ಜನಕ್ಕೆ ಅಂತ ಅದು ಬಂಡ ಸಾಮಾನ್ಯವಾದ ಏನು ಎಕಡ್ಲ ಆ ಪಾತ್ರಾಗ ಬತ್ತೆ ನಮ್ಮ ತುಳುನಾಡು ಆ ತುಳು ಸಿನಿಮಾಲು ಬಂದಾಗ ಒಂದೇ ಮಲ್ಲ ಎಕ್ಸ್ಪೀರಿಯನ್ಸ್ಡ್ ಆರ್ಟಿಸ್ಟ್ ನಕಲು ಜನ ಸ್ಟಾರ್ ನಕಲು ಜನ ಮಲ್ಲ ಕಾಮಿಡಿಯನ್ ನಕಲು ಮೆಕ್ಕಲು ಮಾತ ಹೆಚ್ಚಾದ ಬಹುತೇಕ ಅನ್ಪತ್ತದಮ್ಮ ಮೋಸ್ಟ್ ಆಫ್ ದ ಟೈಮ್ ಮೆಕ್ಕಲ್ನ ರೋಲ್ ಮಲ್ಲ ಮಾತಾಡಪ್ಪು ಸೊ ನಿಖಿಲ್ ಮಾತ ಹೊಸ ಬೇರು ಹೊಸ ಮೋನೆಲು ಪೊರ್ಲದ ಮೋನೆಲು ನಿಖಿಲಿಗೆ ಈ ಸಿನಿಮಾ ಮನ್ಪುನ ಕೊಂಡತ್ತೆ ಇಂಚ ಅವತ್ತು ಮಲ್ಲ ನೇಮ್ ಅಂಡ್ ಫೇಮ್ ನಕ್ಲತ್ ಸೊ ಬಟ್ ನಮ್ಮೊಂದು ಚಾಲೆಂಜ್ ಜತದ ಬೈದ ಈ ಡೈರೆಕ್ಟರ್ನ ಪಿರಾಡು ಇಲ್ಲ ನಮ್ಮ ಖಂಡಿತ ಒಂಜಿ ಪೋಡಿಗೆ ಪನ್ಪುನ ಇತ್ತನ ದಾಯಕ್ ಪಂಡ ಕುಡ್ಲಾಡ ಆಕ್ಸೆಪ್ಟೆನ್ಸ್ ಎಂಚ ಮಲ್ಪೇರು ಹೊಸ ಬೇರೆನ್ ಗೊತ್ತಿಜ್ಜಿ ಸೊ ಒಂಜಿ ಪೋಡಿಗೆ ಇತ್ತನು ಬಟ್ ಯಾ ರಿಲೀಸ್ ಆಯ್ಬೇಕೈತೆ ಮಸ್ತ್ ಖುಷಿ ಆಪುಂಡು ಸಚಿನ್ ಎಸ್ ಸರ್ ಪನ್ಪಿನ ಏನು ಎಕಡೆ ಪಂಡವರ ಸುರು ಕೊಂಜಿ ಹೊಸ ಮನೆ ದೊಟ್ಟುಗು ಹೊಸ ಪೂರಾಗ ಹೊಸ ಬೇರ್ನೊಟ್ಟಿಗೆ ಒಂದು ಕೆಲಸ ಮಾಡಿ ಒಂಜಿ ಪೋಟಿಗೆ ಇತ್ತಾನೆ ಅವೈತೆ ನಮ್ಮ ತೂಪಿನಂಡ ತುಳು ಇಂಡಸ್ಟ್ರಿ ಆಲ್ಮೋಸ್ಟ್ ಕಾಮಿಡಿ ಫಿಲ್ಮ್ಸೇ ರನ್ ಅವಂತು ಬಟ್ ಆಲ್ಮೋಸ್ಟ್ 2-3 ಶೋಸ್ ಹೌಸ್ಫುಲ್ ಆತನ ಪನ್ನಾಗ ಇಂಕ್ಲೆಗೆ ಒಂದು ಭಾರಿ ಖುಷಿ ಆಗ್ತದೆ ಸೊ ಜನಕ್ಲೆಗೆ ಐಟ್ ಒಂಜಿ ಟ್ರೆಂಡ್ ಬೋಡಿತ್ತು ಜನಕ್ಲೆಗೆ ಕಾಮಿಡಿ ಆಯ್ತು ಜನಕ್ಲೆಗೆ ಕ್ವಾಲಿಟಿ ಬೋರ್ಡ್ ಬಂದು ನಚ್ಚಿನ ಐಟ ಉಂಡು ಮೂವಿಡೆ ಸೊ ವದ್ರಜರ ಈರೊಂಜಿ ರಿಸ್ಕ್ ಜತ್ತದಾರು ಎಂದು ಪನ್ಪನದಾಲ ಏರಿ ಫೀಲ್ ಆದಿತ್ತಂಡ ಅಜನ ಯಾರಂಜಿ ರಿಸ್ಕ್ ದೆತ್ತೊಂದೇ ಸಿನಿಮಾ ಮನ್ಪುನಿ ಪೂರ ಹೊಸಬೇರು ಯಂಗ್ಸ್ಟರ್ಸ್ ಅಂಡ್ ಬಕ್ಕ ಈವನ್ ಸ್ಟೋರಿ ಲೈನ್ ಆಲ್ಸೋ ನಾಟ್ ಓನ್ಲಿ ಕಾಮಿಡಿ ಲೆವೆಲ್ ಪಂಚಸ್ ಖಂಡಿತ ಇತ್ತು ಸರ್ ಬಂಡ
ಮುಲು ಫಸ್ಟ್ ಸ್ಟಾರ್ಟ್ ಮಲ್ಪನಗನೆ ಏರ್ ಪುರ ಉಲ್ಲೇರು ಆ್ಯಕ್ಟರ್ ನಕ್ಲು ಸೊ ಅಕ್ಲು ಇಜ್ಜಿಡ್ಡ ಬಾರಿ ಬಂಗ ಉಂಡು ಅಕ್ಸೆಪ್ಟ್ ಮಲ್ಪುಜೇರು ಪನ್ಪುನ ಎನ್ನ ಒಂಜಿತ್ತಿನ ಪಂಡ ಓಕೆ ಸ್ಟೋರಿ ಒಂಜಿ ಕಂಟೆಂಟ್ ಉಂಡು ಯಾನ್ಲ ಪೊಸ ಬೇರೆ ಟೀಮ್ಲ ಪೊಸತ್ ಜನಕಲು ಸ್ಟಿಲ್ ಅಕ್ಸೆಪ್ಟ್ ಮಲ್ಪೇರು ಒಂಜಿ ಡಿಫ್ರೆಂಟ್ ಪಾತ್ ದೆತೊಂಡಲ್ಲ ಪನ್ಪಿನ ಒಂಜಿ ಧೈರ್ಯ ಎತ್ತನ್ ಸೊ ಇತ್ತೆ ತೋಜುಂಡು ಧೈರ್ಯ ಇಟ್ಸ್ ಬಿಫೋರ್ ಮೇಕಿಂಗ್ ಮೇಕಿಂಗ್ ಟೈಮ್ ಎಸ್ ಇತ್ತೆ ಆಫ್ಟರ್ ರಿಲೀಸಿಂಗ್ ಐ ಥಿಂಕ್ ಐ ಮೀನ್ ಯಾನ್ ದೆತ್ತಿನ ಮಾರ್ಗ ಸರಿ ಎಂದು ಮಸ್ತ್ ಖುಷಿ ಅವನು ಗ್ರೇಟ್ ಐ ಆಮ್ ಹ್ಯಾಪಿ ಎಸ್ ಇಂಚಿತ್ತನ ಸಂದರ್ಭ ಬರೋಡು ಈ ಮೂವಿ ಅತ್ತಂಡ ಒಂಜಿ ಇಂಡಸ್ಟ್ರಿ ಪರ್ಟಿಕ್ಯುಲರ್ಲಿ ಅವು ಒಂಜಿ ಡಿಫ್ರೆಂಟ್ ಆ್ಯಂಗಲ್ ಮತ್ತೊಂದು ಆಯಾಮ ನಮ್ಮ ಪೋನಾಗ ನೆಕ್ಸ್ಟ್ ಲೆವೆಲ್ಗೆ ಪೋನಾಗ ಈ ರೀತಿಯ ಚಾಲೆಂಜಸ್ ರಿಸ್ಕ್ ಅದು ಭಾರಿ ಅಗತ್ಯ ಎಲ್ಲ ಉಂಟು ಉಪ್ಪುರ್ರೆ ಸ್ಟೋರಿ ಲೈನ್ಲ ಒಂಜಿ ಡಿಫ್ರೆಂಟ್ ಕೈಂಡ್ ಆಯ್ನ ನಮ್ಮ ಇಂಡಿಯಾ ಮುಟ್ಟ ತೂಂದು ಬತ್ತನ ಸಿನಿಮಾದ ಸ್ಟೋರಿ ಹಿಡಿದು ದಿಂಜ ಡಿಫ್ರೆಂಟ್ ಆಯ್ನ ಅಪ್ಪಾಗ ಹಿರಿಯ ಪಣ್ಣ ಅದಲ್ಲ ಕನ್ಫ್ಯೂಷನ್ ಬತ್ತನ ಎಸ್ ಯಾನು ಈ ರೀತಿ ಒಂಜಿ ಹೊಸ ಡೈಮೆನ್ಷನ್ ದಂಜಿ ಸ್ಟೋರಿ ಕೊನತ್ತು ದಿವೊಂದುಲ್ಲೆ ಇಟ್ಸ್ ನೋಟ್ ಅಂಚಿನ ಟೋಟಲಿ ಕಾಮಿಡಿಲ ಆತು ಅಂಚಿತನ ಒಂಜಿ ಹೊಸ ಸ್ಟೋರಿ ಕೊನತ್ತು ದಿವೊಂದುಲ್ಲೆ ಯಾನು ಬೆಂಚಾವು ದಾನೆ ಪನ್ಪಣದಲ್ಲ ಅಂದಿತ್ತಂದ್ರೆ ಟೀಮ್ ಓಕೆ ಟೀಮ್ದ ಬಗ್ಗೆ ಪಂಡರು ಅಂದು ಅಂದು ಆರ್ ಪಂಡ್ಲಕನೆ ಒಂದು ಕ್ವಾಲಿಟಿ ಕೌಂಟ್ಸ್ ಕೊರುಂಡ ತುಳು ಒಂದು ಡ್ರಾಮಾ ಅವಾರ್ಡ್ ಒಂದು ಕಾಮಿಡಿ ಅವಾರ್ಡ್ ಆ್ಯಕ್ಷನ್ ಅವಾರ್ಡ್ ಎನಿಥಿಂಗ್ ತುಳುನಾಡ್ದ ಜನಕ್ಲವೇನು ಖಂಡಿತ ಒಪ್ಪೇರು ಪನ್ಪಿನ ಒಂಜಿ ಧೈರ್ಯ ಇತ್ತು ನಂಗೆ ಯಾ ಆ್ಯಂಡ್ ತದನ ಒಂಜಿ ಡಿಫ್ರೆಂಟ್ ಮಲ್ಪರೆ ಪೋಯ ಈವನ್ ಇನ್ಕ್ಲೂಡಿಂಗ್ ಟೋಟಲ್ 152 ಜನ ಆರ್ಟಿಸ್ಟ್ ನಕ್ಲು ಇತ್ತ ನೆಟ್ 152 ಐಟಂಜಿ 50 ಜನ ಡ್ಯಾನ್ಸರ್ಸ್ ನಕ್ಲ ಅದು ಮಾತಕ್ಲ ಸಪೋರ್ಟ್ ಮಾಡ್ತಾರೆ ಸೊ ಇಟ್ ಹ್ಯಾಪನ್ ಬೊಕ್ಕ ಕೋರ್ ಟೀಮ್ ಪಂಡ ಒಂಜಿ 52 ಜನ ಟೀಮ್ ಐತನ್ ಪ್ರತಿ ಒಂಜಿ ರೋಲ್ ಅಕ್ಲ ಪುದರ್ ಫಿಲ್ಮ್ಡ್ ರಾಮಾಯಣ ಬೈತಿನ ಪುದರ್ಲ್ ಅವೇ ಪುದರ್ಲೇನು ಯೂಸ್ ಮಾಡ್ತದ ನಿರ್ದಿಷ್ಟವಾದ ಉದ್ದೇಶ ಇತ್ತಡ ಇರ್ನ ಕಲ್ಪನೆ ಒಂಜಿ ಆಕ್ಟರ್ ಒಂಜಿ ಡೈರೆಕ್ಟರ್ಗೆ ದಾದನ ಒಂಜಿ ಚಿಂತನೆ ಆಲೋಚನೆ ಉಪ್ಪರೆ ಯಾವು ಅಕ್ಲನ ಕ್ಯಾರೆಕ್ಟರ್ದ ಮಿತ್ ಒಂಜಿ ಪುದರ್ನ ದಿವನ್ ಪೋತ ಅಕ್ಲನ ಫಾರ್ ಎಕ್ಸಾಂಪಲ್ ಮಕ್ಳನ್ನ ನಮ್ಮ ಹರ್ಷಿತ್ ನನೆ ಹೀರೋ ಟೀಮ್ ಡೇ ಓರಿ ಉಪ್ವೇರ್ ದ ಪರ್ಸನ್ ಹೂ ಬ್ಯಾಕ್ ಸ್ಟ್ಯಾಪ್ಸ್ ಅವು ಅರೆಗೆ ಓ ಪುದರ್ ರಾಮಾಯಣ ಓ ಪುದರ್ ದಿಕ್ಕ ಬಂಡ ಐ ಥಾಟ್ ವಾಲಿನ ಪುದರ್ ಮೇ ಬಿ ಸೂಟ್ ಅವು ಹೀ ಆರ್ ಐನ ಓನ್ ಬ್ರದರ್ಗೆ ಒಂದು ಮಲ್ಪೇರ್ ಅಂದ್ ಅಂದ್ ಸೊ ಅರೆಗು ವಾಲಿ ಪನ್ಪಿನ ಡೈರೆಕ್ಟ್ ಪುದರ್ ದೇರ ಜಪ ವಾಲಿ ಪುದರ್ ಎಂಚ ದಾದ ಕೊರ್ಕ ದೆನ್ ಚೂರು ರಿಸರ್ಚ್ ಮಲ್ಪನಾಗ ಓಕೆ ಇಂಡೋನೇಷಿಯನ್ ರಾಮಾಯಣ ಉಲ್ಲ ಉಂಡು ಐಟ್ ಪಲಿಚಾನ್ ಪಂಡದು ಪಾಲಿ ಚಾನ್ ಹಾ ಅವು ವಾಲಿನ ಪುದರ್ ಪಾಲಿ ಚಾನ್ ಪಂಡದು ಸೊ ಅವು ಪುದರ್ ಅರೆ ಪಲಿಚಾನ್ ಇಂಟ್ರೆಸ್ಟಿಂಗ್ ಉಂಟು ಸಿನಿಮಾ ಕೆಲವು ಸೂಕ್ಷ್ಮ ವಿಚಾರಲೊಂದು ಗಮನಿಸೋಣ ಪ್ರತಿಯೊಂದು ಕ್ಯಾರೆಕ್ಟರ್ಗೆ ಆ ಸಿನಿಮಾಡುಪ್ಪನ ಪುದರ್ ಆ ಪುದರ್ದ ಪಿರೋಡೊಂಜಿ ಕತೆ ಉಂಟು ಮತ್ತೆ ಮೇರ್ನ ರೋಲ್ ಅಬಿ ಬಂಡದು ಮೇರ್ ವಿಲನ್ನ ಟೀಮ್ ಉಲ್ಲೇರು ರಾವಣನ ಮಗೆ ಅಭಿಜಿತ್ ಅವು ಪುದರ್ ಮೇರ್ನ ಅಭಿ ಸಚಿನ್ ದಾಯಿಗೆ ಮಾಡೋದು ಈ ಸಿನಿಮಾ ಅಂತ ಓಡೋದು ವೈ ದಿಸ್ ಸಿನಿಮಾ ಇಸ್ ಡಿಫ್ರೆಂಟ್ ಸರ್ ಒಂಜಿ ವಿಷಯ ಪನೋಡು ಪಂದಾಂಡ ನಮ್ಮ ತುಳು ಇಂಡಸ್ಟ್ರಿ ಬುಲೆಯೋಡು ಪಂದಾಂಡ ಮಾತಾಡ್ತಿದ್ದ ಸಿನಿಮಾಲು ಜನಕ್ಕಲು ಅವೇನು ರಿಸೀವ್ ಮಲ್ಪೋಡು ಆಸ್ ವೆಲ್ ಆಸ್ ಅವು ಚಿತ್ರಮಂದಿರೋಡು ಬಲಿ ಪೋಡ್ಲ ನಮ್ಮ ಏತೋ ಮೇಕರ್ ನಕಲು ತುಳು ಇಂಡಸ್ಟ್ರಿ ಬುಡ್ದು ಪಿದೇದ್ ಇಂಡಸ್ಟ್ರಿ ಪೋದು ಸಿನಿಮಾ ಮಲ್ತೊಂಡ್ಲೇರು ಎಡ್ಡೆಡ್ ಕಾಂಟೆಂಟ್ ದಾದೊಂಡು ಅವೇನು ಅಲ್ಪ ಪೋದು ಪ್ರದರ್ಶನ ಮಲ್ತೊಂದುಲ್ಲೇರು ದಾಯ್ ಮೂಲ್ ದಾಯ್ ಮಲ್ತೊಂದು ಜರ್ಪನ ಎನ್ನ ಫ್ರೆಂಡ್ ಸರ್ಕಲ್ ಇತ್ತಿನ ಒಂಚೂರು ಏರ್ ಫಿಲ್ಮ್ ಟೀಮ್ ದಾಕ್ಲದು ಅಕ್ಲನ ಕನ್ಫೆಷನ್ ಎಂಜಪನ ಮೂಲ್ ಬಲಿ ಪೂಜಿ
ಮೂಲು ಖಾಲಿ ಕಾಮಿಡಿ ಮಾತ್ರ ಬಲಿಪುಂಡು ಎಂಕಲ್ನ ಮೈಂಡ್ ಸೆಟ್ ಉಪ್ಪುನಂಚಿನ ಸ್ಟೋರಿ ಅವೆ ನೆಂಚ ಪ್ರೆಸೆಂಟ್ ಮನ್ಪೋಡು ಸೊ ಅಂಚಿನ ಗೊಂದಲ ಕಾದುಪ್ಪು ನನ್ಲ ಮೇಕರ್ ನಕ್ಲು ಕುಡ್ಲ ಬಿಡ್ದು ಪಿದೈ ಬೋಂದುಲ್ಲೇರು ಸೊ ಅಂಚಿನ ಮೇಕರ್ ನಕ್ಲೆ ನಮ್ಮ ಮಣ್ಣಡು ಅಕ್ಲು ಈ ಮಣ್ಣಡೆ ಬುಲೆವಡು ಬಂದಾಂಡ ನಮ್ಮ ಪ್ರೇಕ್ಷಕ ಬಂಧುಲು ಕೈಪತ್ತೋಡು ಅಕ್ಕಳು ಪೂರ ಎತ್ತತುಲೆ ಇತ ಯಾನೆ ಆದುಪ್ಪು ಸುರುಕು ಇತ ಬೇತೆ ಭಾಷೆದ ಸಿನಿಮಾ ತೂನಾಗ ಪೂರ ರೀತಿಯ ಸಿನಿಮಾ ತೂಪ ನಮ್ಮ ಹಾರರ್ ಜಾನರ್ ತೂಪ ಇಮೋಷನಲ್ ತೂಪ ಲವ್ ಸ್ಟೋರಿ ತೂಪ ಪೂರ ತೂಪ ಅವೇ ತುಳು ಪನ್ನಾಗ ನಮ್ಮ ಮಾತ್ರ ಒಂಚೂರು ಪಿರಜಾರ ಅವು ಐಟ್ ಬುಲಿಪುನಾನ ತೆಲಿಪುನಾನ ಸರಿ ನಾಳೆ ಟಿಕೆಟ್ ಬುಕ್ ಮಾಡಿ ಪೊಯ್ ಅಂಚಿನ ದಯ ಪನ್ನಾಗ ಯಾನೊಂಜಿ ಫಿಲ್ಮ್ ವರ್ಕ್ ಮಂತೊಂದುಲ್ಲೆ ಪನ್ನಾಗ ಎಂಕಲ ಕ್ವೆಶನ್ ಮಂತೀರು ಪಂಡ ಯಾನ್ ಪಂಡ್ರೆ ಬಲ್ಲೆ ಹಿರಿಯಾಕ್ಲು ಅಕ್ಲ ಒಂಜಿ ಮಲ್ಲ ಮಾರ್ಗದರ್ಶದ ಆಕ್ಲು ಪಂಡ ಒಂಜಿ ಎಕ್ಸ್ಪೆಕ್ಟೇಷನ್ ದೀಪೇರು ಆಕ್ಲುಲ್ಲೇರ ಮುಖಲುಲ್ಲೇರ ಬಂದು ಸೊ ಯಾನ್ ಈ ಫಿಲ್ಮ್ ತೂಪಿನಕ್ಲೆಗ್ ತೂವಡೆ ಮಾತಿರ್ಲ ಸೊ ತೂಪಿನಕ್ಲೆ ಒಂಜಿ ಪನ್ಪೆ ಓಲ ಎಕ್ಸ್ಪೆಕ್ಟೇಷನ್ ದೀದು ಪೋಚಿ ನಿಕ್ಲು ಬನ್ನಾಗ ಒಂಜಿ ಹ್ಯಾಪಿ ಆದ್ ಪಿದೆ ಬರ್ಪಾರು ಖಂಡಿತವಲ್ಲ ಒವೇ ರೀತಿಯ ಎಕ್ಸ್ಪೆಕ್ಟೇಷನ್ ದಿವಚ್ಚೆ ಸೊ ಇದಕ್ಕೆ ಫುಲ್ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಖಂಡಿತ ಸೋಲಮಿ ಇರ್ದಾಗಿ ಪನ್ಪಾರು ವೈ ದಿಸ್ ಸಿನಿಮಾ ಇಸ್ ಡಿಫ್ರೆಂಟ್ ಡಿಫ್ರೆಂಟ್ ಪಂಡ್ ಐತೆ ಸ್ಟೂಡೆಂಟ್ಸ್ ಲೈಫ್ ಎಂಚೋಂಡ ಐಕ್ ಕರೆಕ್ಟ್ ಸ್ಟ್ರೇಟ್ ನಮಕ್ ಅಂಚನೆ ಫೀಲ್ ಕೊರ್ಪುಂಡು ಯಾ ಇಂದು ದಿಸ್ ಇಸ್ ಆರ್ ಲೈಫ್ ದಿಸ್ ವಾಸ್ ಆರ್ ಲೈಫ್ ಐತೆ ಎಂಚೈತೆ ಮಲ್ಲಕಲ್ ತೂನಾಗ ಖಂಡಿತ ಅಕ್ಲಿಗೆ ಫೀಲ್ ಅಪ್ಪುಂಡು ಎಂಕಲ ಇಂಚನೆ ಇತ್ತ ಕಾಲೇಜ್ ಲೈಫ್ ಯಾ ಸೇಮ್ ಟೈಪ್ ಅಂಚೊಂಜಿ ಫೀಲ್ ಕೊರ್ಪುಂಡು ಸೊ ಯಾ ಅವೊಂಜಿ ಮೇನ್ ರೀಸನ್ ಮೂವಿ ತೂಯರೆ ಆ ಫೀಲ್ ಬೋರ್ಡು ಪಂದನಾಗ ಖಂಡಿತ ತೋಡು ಡಿಫ್ರೆಂಟ್ ಉಂಡು ಬೇತೆ ಮೂವಿ ಇಡ್ಲ ನಮ್ಮ ಮೂವಿ ಖಂಡಿತ ಅಂಚಿತ ನಂಜ ಡಿಫ್ರೆಂಟ್ ಮೂವಿಯೇ ಬೋಡಿತ್ತಲ್ಲ ತುಳು ಸಿನಿಮಾ ರಂಗಗಲ ಮೇರೆ ಪನ್ಲೆಕ್ಕನೆ ಕುಂಬಳೆ ಪನ್ಲೆಕ್ಕನೆ ನಮ್ಮ ಕನ್ನಡ ತಮಿಳ್ ಹಿಂದಿ ಮತ್ತು ತೋನಗಲ್ಪ ಬೇತೆ ಮತ್ತು ಬೇತೆ ಲೆವೆಲ್ ಸಿನಿಮಾನ ನಮಗೆ ತೂಯರೆ ತಿಕ್ಕೊಂಡು ವೈ ನಾಟ್ ಇನ್ ತುಳು ಅಂಚಿತ್ತನ ಒಂಜಿ ಸಾಹಸ ಅಂಚಿತ ಒಂಜಿ ಅಡ್ವೆಂಚರ್ನ ನಮ್ಮ ವಾದಿರಾಜ್ ಉಪ್ಪೂರು ನಮ್ಮ ತುಳುವೆರ್ನ ನಡುಟು ದೀತೇರು ಯಾನು ಈ ಪಾತ್ರ ಕಥೆಯನ್ನು ಮುಗಿಪರಲ್ಲೇ ವಾದಿರಾಜರ ಈರು ಎರಡು ಪಾತ್ರ ತುಳುವೆರೆಗೆ ಪನ್ನೋಡು ಕೇನೋಡು ಫಸ್ಟ್ ಆಫ್ ಆಲ್ I would like to thank Cine Galaxy Suratkal dakle dapanda ಆ ಟೈಮ್ ಎಂಕ್ಲ ರಿಲೀಸ್ ಮಲ್ಪುನ ಟೈಮ್ ತಮಿಳ್ಡ್ ರಡ್ ಮಲ್ಲ ಪಿಕ್ಚರ್ ವಿಜಯ್ ಬಕ್ಕ ಅಜಿತ್ನ ತೆಲುಗುಡು ಬಾಲಯ್ಯ ಬಕ್ಕ ಚಿರಂಜೀವಿನ ಪಿಕ್ಚರ್ ಕನ್ನಡಡ್ ನಮ್ಮ ರೂಪೇಶ್ ಶೆಟ್ಟಿ ಸರ್ನ ಪಿಕ್ಚರ್ ಸೊ ಅವು ಪೂರ ಉಪ್ಪನಾಗ ಎಂಕ್ಲೆಗ್ ಚಾನ್ಸೇ ಇತ್ತು ಜಾಂಡ್ ಮಧ್ಯಾಡ್ ರಿಲೀಸ್ ಮಲ್ಪನ ಸಿನಿ ಗ್ಯಾಲಕ್ಸಿದಕ್ಲೆ ಎಂಕ್ಲೆ ಒಂಜಿ ಅವಕಾಶ ಕೊಡ್ದು ರಿಲೀಸ್ ಮಲ್ಪಾಯರು ದೆನ್ ಒಂಜಿ ವಾರ ಹೌಸ್ಫುಲ್ ಪೋಂಡವ್ಲು ಥ್ಯಾಂಕ್ಸ್ ಅಗೇನ್ ಟು ಭಾರತ್ ಸಿನಿಮಾಸ್ ಅಕ್ಲು ಇವರಡ್ದು ಎಂಕ್ಲೆಗ್ ಒಂಜಿ ಅವಕಾಶ ಕೊರಿಯರು ಅಂದ್ ಮೂಲು ಎಡ್ಡೆ ನಾಡ್ತನ ನೆಕ್ಸ್ಟ್ ಪುತ್ತೂರು ಉಡುಪಿ ಬಂಟ್ವಾಳ ಆರ್ ಮಣಿಪಾಲ ಅವ್ಲು ಮಾತ ಎಕ್ಸ್ಪ್ಯಾಂಡ್ ಮಲ್ಪುನ ಒಂಜಿ ಅವಕಾಶ ಎಲ್ಲ ಉಂಡು ಸೊ ಅಂಚಾದ ತುಳು ಜನತೆಡ ಒಂಜಿ ಬೇಡುನ್ ಪಂಡ ಮಾತಕ್ಲ ಬತ್ತದ ಒಂಜಿ ಪಿಕ್ಚರ್ ತೂಲೆ ಒಂಜಿ ಎಲ್ಲ ಮಟ್ಟದ ಪ್ರಯತ್ನ ಮಲ್ತದ ಎಂಕ್ಲು ಮಾತ ಫಸ್ಟ್ ಟೈಮರ್ಸ್ ಸೇರ್ದು ಎಡ್ಡೆ ಅಂಡ ಬ್ಯಾತಕ್ಲೆಗ್ಲ ಜಸ್ಟ್ ಕನ್ವೆ ಮಲ್ಪ್ಲೆ ಪನ್ಲೆ ಒಂಜಿ ಸಕ್ಸಸ್ ಆಪಿಲಕ ಒಂಜಿ ಒಂದು ಮಲ್ಪ್ಲೆ ಎಂದು ಎಂಕ್ಲು ಪ್ರಾರ್ಥನೆ ಆಗ್ತದೆ ಸೋಲಮಿ ಸೇಮ್ ಸರ್ ಪಂಡಿ ಲೆಕ್ಕನೆ ಮೂವಿ ಮಸ್ತ್ ಡಿಫ್ರೆಂಟ್ ಉಂಡು ಮಾತ ನ್ಯೂ ಆರ್ಟಿಸ್ಟ್ ಉಲ್ಲ ನಮ್ಮ ಫುಲ್ ಈವನ್ ಡೈರೆಕ್ಟರ್ ಆರೆಗ್ಲ ಫಸ್ಟ್ ಮೂವಿ ಮಾತ ಸೊ ಮಾತ ತೂಲೆ ಪೋದು ಇಂದು ಥಿಯೇಟರ್ಗೂ ಪೋದೆ ತೂಲೆ ಅಂದ್ ಬೊಕ ಕೆಲವೇ ರೂಪಾಯಿ ಡೌನ್ಲೋಡ್ ಮಲ್ಪೊಲಿ ಅಂಚೆ ಅಂಚೆ ಬಟ್ ವಿ ಟೆಲ್ ಯಾ ಥಿಯೇಟರ್ಡ್ ಪೋದು ತೂಲೆ ಸಪೋರ್ಟ್ ಮಲ್ಪುಲೆ ಬೇತಕ್ಲೆಗ್ಲ ಪನ್ಲೆ ತೂವೆರೆ ಯಾ ಸಚಿನ್ ಎಸ್ ಎಕಡೆ ಪಂಡಿಲಕನೆ ನೆತ್ತ ಪಿರೋದ ಸ್ಟ್ರಗಲ್ ಮಸ್ತ್ ಉಂಡು ಸರ್ ಇದ ಏತ ಹ್ಯಾಪಿ ಮೂಮೆಂಟ್ಸ್ ಉಂಡ ಅದೇ ಸ್ಟ್ರಗಲ್ ಉಂಡು ಅವು ಸರ್ನ ಯಾನ್ ತೂಯಿನ ಮಟ್ಟಿಗೆ ಸರ್ನ ಸ್ಟ್ರಗಲ್ ಮಸ್ತ್ ಉಂಡು ದಯಪಂಡ ಲಾಕ್ಡೌನ್ ನಡುಕು ಬತ್ತಿನ ಪೆಟ್ಟು ಸೊ ಮಸ್ತ್ ಇತ ಯಾನೆ ರಡ್ಡು ಶೆಡ್ಯೂಲ್ಡು ಫಸ್ಟ್ ಶೆಡ್ಯೂಲ್ಡು 70 kg ಉಲ್ಲೆ ಸೆಕೆಂಡ್ ಶೆಡ್ಯೂಲ್ಡು ಸಾಧಾರಣ 10-15 kg ಡಿಫ್ರೆನ್ಸ್ ಉಲ್ಲೆ ಸೊ ಅವೇನು ಪೂರ ಒಂಜಿ ಎಡಿಟರ್ ನಲ್ಪ ಕುಲ್ಲೊಂದು ಅವೇನು ಕತ್ತೇರಿ ಪಾವಡು ಬಂದಾನಾಗ ಬಾರಿ ಬಂಗ ದುಪ್ಪೇರು ಅವಾಗ ಅವೇನು ಸಿನಿಮಾ ತೂಂಡ ಗೊತ್ತಾಪುಂಡು ದಯಪಂಡ
ಅಯ್ನ ಆತ್ ಪರ್ಫೆಕ್ಷನ್ ಕನೋಡು ಪಂದಂಡ ಎತ್ತು ಬಂಗ ಬತ್ತು ಪೇರು ಬಂದ ಆ್ಯಂಡ್ ಕುಡರ ಸರ್ ಗೊಂಜಿ ಮಲ್ಲ ಸೊಲ್ಮೆ ಸಂದವೆ ದಯಪನ್ನಗ ಎಂಕ್ಲಂಚಿನ ಕಲಾವಿದರಿಗೆ ಒಂಜಿ ಅವಕಾಶ ಕೊಡ್ದು ಎಂಕ್ಲೇನ್ ತೂಪುನ್ ಪನ್ನಾಗ ಒಂಜಿ ಬಾರಿ ಒಂಜಿ ಖುಷಿ ದಯಪನ್ನ ಎಂಕ್ಲು ಇಲ್ಲದಕ್ಲ ತೊಂಪೊತ್ತು ನಗಲ ಅಕ್ಲ ಒಂಜಿ ಆ ಮೂಮೆಂಟನ್ ಎಕ್ಸ್ಪೀರಿಯನ್ಸ್ ಬಂತದ ಅಕ್ಲ ಒಂಜಿ ಖುಷಿ ಆಪೇರು ಸೊ ಅವಕ್ಕೆ ಮಸ್ತ್ ಮಲ್ಲ ಥ್ಯಾಂಕ್ಸ್ ಪಾನೊಂದುಲ್ಲ ಆ್ಯಂಡ್ ಕುಡರ ಮತ್ತೆರ್ಲ ಸಿನಿಮಾ ಥಿಯೇಟರ್ಗೆ ಬರ್ತದೆ ಈ ಸಿನಿಮಾನ ತೋಲೆ ನಮ್ಮ ಊರದ ಜವನೀರು ಪುಂಜೋಕ್ಲು ಒಂದು ಹೊಸ ನಮೂನೆದ ಹೊಸ ಬಗೆತ ಬೊಕ್ಕ ನಿಕ್ಲೆ ದಿಂಜ ಖುಷಿಯಾಪನ ಚಿತ್ರ ಒಂಜಿದೆ ಸಿನಿಮಾನ ತುಳುಟ್ಟು ಕೊನತದು ತೀತೇರು ನಿಕ್ಲೆಪಲ ಪಾತೆರ್ನಾಗ ಪನೊಂದು ಪೊರತ ಹಿಂದಿಡು ಅಂಚಿನ ಸಿನಿಮಾ ಉಂಡು ಮಲಯಾಳಂ ಡೆಂಚಿನ ಉಂಡು ತಮಿಳ್ ಡೆಂಚಿನ ಉಂಡು ಒಂದು ಎಸ್ ನಮ್ಮ ತುಳುಟ್ಲ ಅಂಚಿತನ ಮಾತ ಉಂಟು ವಾದ್ಯರಾಜರು ಇನ್ನಿತ ಪಾತ್ರಕತೆಟ್ಟು ಪಾಲ್ಪಡೆಯರು ಯಾನರಿಗೆ ಬಾರಿ ಮೋಕೆಡು ಸೊಲ್ಮೆಸ್ನಾಗಂತ ಅಂಚನೆ ಸೆಲೋಮಿ ಡಿಸೋಜಾ ಇರೇಗಿಲ್ಲ ಥ್ಯಾಂಕ್ ಯು ಮೇಡಮ್ ಸಚಿನ್ ಕುಂಬಳೆ ಸೊಲ್ಮೇರು ಯಾ ಬ್ರೇಕ್ಗೆ ತುಂಬು ನಮ್ಮೊಟ್ಟಿಗೆ ಹರ್ಷಿತ್ ಶೆಟ್ಟಿ ಇತ್ತೀರು ನಾಯಕ ನಟೆ ಬೊಕ್ಕ ಯಶಸ್ವಿ ದೇವಾಡಿಗ ಇತ್ತೀರು ಬಾಂಬೆದರು ಅರೆಗಳೇನು ಸೊಲ್ಮೆ ಸಂದೈತ ಮಂತದ ಈ ಒಂಜಿ ಪಾತ್ರ ಕಥೆಯನ್ನು ಇಡೇ ಮುಗಿತಂದಲ್ಲೇ ನಿಖಲ್ಡ ಪಿರೋರ ನಿಖಲ ಮಾತೆರ್ನ ಪರವಾದ ನಟ್ಟೊನ್ನಿ ಈ ಸಿನಿಮಾನ ನಿಖಲ್ ಗೆಂದ ಅದು ಕೊರೋಡು ಸೊಲ್ಮೇರು ಬಯಕೆದು ಮೋಕೆ ಬುಳ್ಳಿ ಅರಸಿ ಆಯೆ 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 ಎನ್ನೊಡಲಡು ಮೂಡೊಂದುಲ್ಲೇ ಮೂಚಿದೋ ಕೊದ ಮೂಲ ಬುಲ್ಪು ಮೂರ್ತಿ ಮುಗಲ ರಾಜಿ ಆಯೆ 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 ಬಲಿಪು ಗಾಡಿಗು ಮೋಕೆ ಚಕ್ರೊಡು ನಲಿಪು ಪಚ್ಚಿಗು ಬಯಕೆ ತಾಳುಡು ರಾಪಿ ಪುದಕ್ ತಂಕೂರೆಂಕೆಡು ಪಕ್ಕಿ ಕಟ್ಟುಂಡು ಕಾರಿ ಕೊಕ್ಕುಡು ಉರೆತ ಕಿನ್ನಿಗು ಮರತ ಇರೆನ ತಾಮರೆಗು ಕೊದಿ ಕೆಸರ ನೀರೆನ ಉರೆತ ಕಿನ್ನಿಗು ಮರತ ಇರೆನ ತಾಮರೆಗು ಕೊದಿ ಕೆಸರ ನೀರೆನ ಇರೆನ ನೀರೆನ ಇರೆನ ನೀರೆನ ಎನ್ನುಡಲಡು ಮೂಡೊಂದುಲ್ಲೇ ಮೂಜಿಲೋ ಕೊದ ಮೂಲ ಬುಲ್ಪು ಮೂರ್ತಿ ಮೊಗ